ಯೋಜಿ ಪೊರ್ಲ ಚಾವಡಿ ಸೇರಿದ ಚಿನಿಕ್ಲೆ ಮಾತೆರಗಳ ಅರ್ತಿ ಬಿತ್ತಿರಿ ಎದ್ಕೊಂಡು ಕಾರ್ಯಕ್ರಮದ ದುಂಬುದ ನನ್ನ ಮೈ ಕಡೆ ಮಾತೆ ಅನ್ನೋ ವ್ಯಕ್ತಿ ಬದಲಾವಣೆ ಇಡೆ ಮುಟ್ಟಕ್ಕೆ ನಮ್ಮ ಬೇರೆ ಬೇರೆ ವಿಧದ ನೃತ್ಯ ಅದಪ್ಪು ಬಗ ಸಂಗೀತ ಅದಪ್ಪು ಸಂಗೀತ ಕಾರ್ಯಕ್ರಮ ಆರಂಭ ಮನ್ಪನೆ ದುಂಬು ನೃತ್ಯ ಸಭಾ ಕಾರ್ಯಕ್ರಮ ಮಾತೆಲ್ಲದು ನನ್ನ ದುಂಬುಗು ಈ ಕಾರ್ಯಕ್ರಮದ ಪೊರ್ಲ ಗಂಡದ ಸ್ವರದಿಂಜಾದು ಸ್ವರ ನಿರೂಪಣೆ ಮಲ್ದದು ಸ್ವರ ಕೋರ್ದು ಜಿನ್ಕಲೆ ಮಾತಿರಕ್ಲ ನಿದ್ರೆ ದಿಕ್ತು ನಕ್ಲೇನು ಲಕ್ಕವು ನಂಚಿನ ಕೆಲಸ ಐತೊಟ್ಟುಗು ಸಂಗೀತದ ಲೋಕಗು ಈ ಒಂಜಿ ಮೋನೆ ಪಾಡ್ನಂಚಿನ ಪೊರ್ತುಗು ನಮ್ಮ ನಿರೂಪಕ್ಕೆ ಬರುಂದುಲ್ಲಿರು ಅವು ಏರಿಂದು ಕೇಂಡ ಮೋಹಿತ್ ಕುಮಾರ್ MK ಪಂಪುನಂಚಿನ ಪುರಾಪುಡು ಪುನಂಚಿನ ಮೋಹಿತ್ ಕುಮಾರ್ನ ದುಂಬುದ ನೃತ್ಯ ನಮ್ಮ ದುಂಬುದ ನಿರೂಪಣೆಗೆ ಬರೋದ ವೇದಿಕೆ ಅಟ್ಟನೆ ಬಂದ ನನ್ನ ಮ್ಯೂಸಿಕಲ್ ನೈಟ್ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಟರ್ಸ್ 10ನೇ ವರ್ಷದ ಕಾರ್ಯಕ್ರಮದ ಈ ಸಂಗೀತ ಲೋಕದ ಮ್ಯೂಸಿಕಲ್ ನೈಟ್ ದ ಪೊರ್ಲ ನಿರೂಪಣೆಗೆ ಬರೋದು ಬರ್ಪುನಂಚಿನ ವ್ಯಕ್ತಿ MK ಮೋಹಿತ್ ಕುಮಾರ್ಗೆ ಮೋಕೆದ ತಾಟಿದ ಹೊರಟು ಅರ್ನ ಒಂಜಿ ಫಲಬನ್ನು ಕೊರ್ಪುನಂಚಿನ ವಿಡಿಯೋ ವಿಜುವಲ್ ಇನ್ನಿದ ನಮ್ಮ ಪೊರ್ಲ ಚಾವಡಿ ಕೊರ್ರಲ್ಲ ದುಂಬುಗು ಮೋಹಿತ್ ಕುಮಾರ್ MK the host Mr. Mohit Mangalore. ನಮಸ್ಕಾರ ಕೊಲ್ಯ ನಮಸ್ಕಾರ ಅತಿ ಈತ್ ಜೋರುಡು ಪುರ ಬೊಬ್ಬೆ ಪಾರ್ದು ನಮಸ್ಕಾರ ಪಂಡೆ ಏರ್ನಲ್ಲ ಎನರ್ಜಿ ಎಂಕಕ್ಕೆ ಏನೊಂಜಿಜಿ ಐ ರಿಕ್ವೆಸ್ಟಿಂಗ್ ಆಲ್ ದ ಎನರ್ಜಿ ಪೀಪಲ್ ಲೆಟ್ ವಿ ಹ್ಯಾವ್ ಟು ಮೇಕ್ ಸಮ್ ನಾಯ್ಸ್ ಒಂಚೂರು ಸೌಂಡ್ ಮಲ್ಪಲಪ್ಪ ಅವ್ರು ಮಾತಿರ್ಲಿ ಜೊತೆ ಅದ ಎಲ್ಲರೂ ಕೂಡ ಜೊತೆಗೆ ಒಂದು ಸ್ವಲ್ಪ ಸೌಂಡ್ ಮಾಡ್ಬೇಕು ನಾವೆಲ್ಲರೂ ಕೂಡ ಜೊತೆಗೆ ಓಕೆನಾ ಕೊಲ್ಯ ಆರಿ ನೋಡಿ ಅತ್ ಜೈದಾರ ನಿದ್ರೆ ಬರೋಂದುಂಡ ನಾಳೆ ಜನ ಕಣ್ಣು ಕೂರೊಂದು ಬರಿತ ಪುಂಜ ಪಣಲೆ ಮಲ್ಲಯ್ಯ ಸಬತ್ತನ್ನು ಬಲ್ಲೆ ಬಲ್ಲೆ ಅಂಚನ ಓಕೆ ಸೊ ನಮ್ಮ ಮಾತಿರ್ಲ ಜೊತೆಯಾದವರ ಜೋರಿನ ಸ್ವರಟ ನಮಸ್ಕಾರ ಬಣ್ಣ ಖಂಡಿತವಾದ ನಮ್ಮ ಕಾರ್ಯಕ್ರಮ ಇಡೀ ಊರಿಗೂ ಪಸರಿಸಲು ಬಂದ್ಬಿಡಚಿನ ನಂಬಿಕೆ ನಮ್ಮ ಅದಕ್ಕೋಸ್ಕರ ಅವರ ಜೋರ ನಮಸ್ಕಾರ ಮಾಡು ಆರಿ ಹೊಡಿ ಶೋ ಸಮ್ ಎನರ್ಜಿ ಸಾರಿ ಹೊಡಿ ನಮಸ್ಕಾರ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಏರ್ಮಾತ ನಮಸ್ಕಾರ ಬಂಡರಾಗ್ಲಿ ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮಿಲೆ ಸಂದಾಯ್ತ ಮಲ್ತಿದ್ದಿಲ್ಲ ಏರ್ಮಾತ ನಮಸ್ಕಾರ ನಲ್ಲ ಪಂತಿಚರ್ ಆಗ್ಲಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಏರ್ಮಾತ ನಮಸ್ಕಾರ ಪನ್ನೋಡೊಂದು ಮನಸ್ಸದ ಉಳ್ಳಾಯಿಡೆ ಉಂಡು ನಲ್ಲ ಪಿದಯ ಬಜ್ಜಿ ಹೇಳ್ತಾನೆ ಬೈ ಅಂಚದ ನಕ್ಲಿ ಮಾತೆರೆಗಳ ಬರುದ ಲೇಸಿಗೆ ಬಾರಿ ಮೋಕಿಡಿ ಎದ್ದುಕೊಂಡು ಒಂದು ನಿಕ್ಲಿ ಮಾತೆರೆಗಳ ವಿಚಾರ ಗೊತ್ತುಂಡು ಅದಂದು ಬಣ್ಣಗ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ದಕ್ಕಲ 10ನೇ ವರ್ಷದ ಸಂಭ್ರಮಾಚರಣೆ ನಿಕ್ಲಿ ಮಾತೆರೆಗಳ ಒಂಜಿ ವಿಶೇಷವಾದ ನಂಚಿನ ಕಾರ್ಯಕ್ರಮ ದಯಂದು ಬಣ್ಣಗ ಒಂಜಿ ಊರುಡು ಕಾರ್ಯಕ್ರಮ ಉಡುದನ ಒಂಜಾತ ಜನಗಳು ಬಂದ್ಪೇರು ಈ ವರ್ಷ ಈ ತಿಂಗಳು ಇಂಚಿನ ಕಾರ್ಯಕ್ರಮ ಅಂದ್ ಅದೇ ಚಂದ್ರನ ಅತ್ತ ನನ್ನ ಒಲೊಂಜಿ ಜಾತ್ರೆ ಬರಡಿ ನನ್ನ ಓಣೊಂಜಿ ಕಾರ್ಯಕ್ರಮ ಅವಡು ಅತ್ತ ನನ್ನ ಓಣೊಂಜಿ ಲೇಸಿಗೆ ವಿಶೇಷವಾದ ನಂಚಿನ ಪುದರುಪ್ಪುಡು ಆಂಡ ಇಂಚಿನ ಕಾರ್ಯಕ್ರಮ ಆಪುಂಡು ಒಂದು ಇದು ಅನಿರೀಕ್ಷಿತ ದಾಪನ್ನಗೆ ಇರಲ ನಿರೀಕ್ಷೆ ಮಲ್ತು ನಂಚಿನ ವಿಚಾರ ಅತ್ತು ಅಂಚದ ಉಪ್ನಾಗ ಇಂದು ಒವ್ವೆ ಜಾತ್ರೆ ಲತ್ತು ಇಂದು ಒವ್ವೆ ವಿಶೇಷವಾದ ಕ್ಯಾಲೆಂಡರ್ ಬರ್ಪುನಂಚಿನ ಸೆಲೆಬ್ರೇಷನ್ ಲತ್ತು ಇನ್ನು ದಾದಾಂದು ಪನ್ನಗ ಒಂಜಿ ವ್ಯಕ್ತಿ ತನ್ನ ಜೀವನದ ಆಧಾರವಾದ ಒಂಜಿ ಬಾರಿ ಪುರ್ಲದ ಪೊಲಪುನು ಶುರು ಮಲ್ಪಗೆ ಬೇಲೆನ ಕಜ್ಜನ ಶುರು ಮಲ್ಪಗೆ ಅಂಚಿನ ಬೇಲೆ ಮಲ್ತಂದು ಪೊಂಡ ನಮ್ಮದಾದ ಮಲ್ಪನ ಏಟಿ ಏತು ಒರಿಯುಣು ಒಂದು ಪೊಪ್ಪ ನೆಟಿ ಏತ್ ಇನ್ಕಮಿಂಗ್ ಉಂಡು ಏತ್ ನಮಕ್ ರಾ ಮೆಟೀರಿಯಲ್ಗೆ ನಮ್ಮ ಕಾಸು ಕೊರೊಂದುಲ್ಲ ಅಥವಾ ನಮ್ಮ ಸಂಬಳ ಕೊರದು ಏತ್ ಇಂಕೋರಿ ಉಂಡು ಆಂಡ ಒಂಜಿ ವ್ಯಕ್ತಿ ಕೇವಲ ವ್ಯಕ್ತಿನ ಬುಧರ ಪನ್ಪುಜಿ ದಯಪನ ಆಯ್ತ ಬ್ಯಾಕ್ ಸೈಡ್ ಮಸ್ತ್ ಜನ ಶಕ್ತಿಲು ಅಂಚದುಪ್ನಾಗ ಐಕ ಪುದರುಪ್ಪನೆ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ಪಂಡದು ಅಕ್ಲು ದಾದ ಸಂಪಾದನೆ ಮಲ್ದಿರ್ತಲೆ ಅವು ಪಣವುದ ಸಂಪಾದನೆ ಅತ್ತು ಜನಕ್ಲಿನ ಮನಸ್ಸದ ಸಂಪಾದನೆ ಅಂಚದುಪ್ನಾಗ ಆ ಸಂಪಾದನೆ ನಿಕ್ಲ ತುಂಬುವುದು ಇಪ್ಪು ನಂಚಿನ ಬಾರಿ ಮಲ್ಲ ಪ್ರಯತ್ನ ಮಲ್ದಿರು ಅರೆಗೆ ಮಲ್ಪುಡು ಒಂಜೇ ಗ್ರೌಂಡ್ ಮಲ್ದೊಲಿ ಆಂಡ ಅರ್ನ ಬಾರಿ ಮಲ್ಲ ಆಸೆದಾದ ಪನ್ನಗ ಯಾನು ಓಲು ಬೇಲೆ ಮಲ್ತೊಂದುಲ್ಲೆ ಓಲಿಯನ್ನ ಕಸುಬು ನಡತೊಂದುಂಡು ಓಲಿ ಯಾನು ಜೀವನದ ತಂದುಲ್ಲೆ ಅವಳೇ ಆ ಕಾರ್ಯಕ್ರಮ ಮಲ್ತೊಂದು ಖಂಡಿತ ಬದಲ ಎನನ ಸಾಂಕು ನಕ್ಲಿಗೆ ಬಾರಿ ಮಲ್ಲ ಒಂಚಿ ಆಶೀರ್ವಾದ ಅಕ್ಲ ಮುಖೇನೆ ಇಂಕ ದಿಕ್ಕಿಲ ಕಾಪುಡು ಬಂದ್ಬಿಡಚಿನ ನಂಬಿಕೆ ಎಂಕಲ್ನ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ಮಾಲಕೇರ್ನ ಅದಕ್ಕೋಸ್ಕರ ಅವರ ಜೋರಿನ ಕೈತಾಟಿ ಎಂಕಲ್ನ ಟೀಮ್ ಕೊರಡು ನಮ್ಮ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ನಕ್ಲಿಗೆ ಅವರ ಜೋರಿನ ಕೈತಾಟಿ ಕೊಡ್ದೇನು ಭಿನ್ನಪ ಮಲ್ತೊಂದುಲ್ಲ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಮಾಡೋದು ಕಾರ್ಯಕ್ರಮ ದುಮ್ಮಕೊಂಡು ಅಂದಲ್ಲ ನಿಕ್ಲು ಮಾತಿರ್ಲ ಕಾತು ಗುಲ್ದಿನಿ ಎನ್ನ ಪಾತಿರಕ್ಕೆ ನೆರತ್ತು ನನ್ನ ನಿಕ್ಲೆಗ ಉಮೇನನ್ನ ಏತು ಬಡ್ತು ಪಾತಿರುವೆ ಎಂದು ಅಂಚದುಪ್ನಾಗ ಎಕಡೆ ಕಾರ್ಯಕ್ರಮ ಶುರು ಆಡುದನ್ನ ಭಕ್ತಿಗೀತೆ ಶುರು ಮಲ್ತದ ಗಣಪತಿ ದೇವರನ್ನ ಬಾರಿ ಪೊರ್ಲದ ಸುಗಿಪು ತೊಟ್ಟು ಕಾರ್ಯಕ್ರಮ ಶುರು ಮಲ್ತದ ಅಂಚದುಪ್ನಾಗ ನನ್ನ ಒವ್ವೇ ರೀತಿಯ ಭಕ್ತಿಗೀತೆ ಒಪ್ಪುಜಿ ಜನಕ್ಲೆಗ ಕೇವಲ ಭಕ್ತಿ ತಂದ ಯಾರಜಿಗೆ ಒಂದು ಶಕ್ತಿ ಬರಡು ಕರೆಕ್ಟ್ ಅದೇ ಭಕ್ತಿ ದೊಟ್ಟಗೂ ಶಕ್ತಿ ಬತ್ತನ ಮಾತ್ರಗೆ ನಮಕೊಂದು ಉಮೇದು ಬರ್ಪುಂಡು ಇಜಿನೊಂದು ನಿದ್ರೆ ಬರ್ಪುಂಡು ಅದಕ್ಕೋಸ್ಕರ ಭಕ್ತಿಗೀತೆಗೆ ಮಾತ ಎಂಗಳು ಪುಲಿ ಸ್ಟಾಪ್ ದಿವೊಂದಿಲ್ಲ ನಾನಂತೆ ಶಕ್ತಿಗೀತೆ ಪಂಡಿಕೂಲಿ ನಮಕ್ ನೆನಪಾಪಿನಿ ದಾದೇವ್ ಶಕ್ತಿಗೀತೆ ಪಂಡಿಕೂಲಿ ಎಂಚಿನ ಪೆಟ್ಟು ಮಲ್ಪುನ
ಪನ್ಲೆ ಶಕ್ತಿಗೀತೆ ಬಂಡಿಗಳು ನಮಕ ನೆನಪಾಪಿನಿ ಫಿಲ್ಮಿ ಸಾಂಗ್ಸ್ ಕರೆಕ್ಟ್ ಅದೇ ಚಿತ್ರಗೀತೆ ಅಂಚದುಪ್ನಾಗ ಖಂಡಿತ ಮೊದಲ ಬಾರಿ ಪೊರ್ಲುದ ಚಿತ್ರಗೀತೆ ದೊಡ್ಡಗೂ ಕಾರ್ಯಕ್ರಮ ದುಂಬುಕೊಂಡು ಒಂದಲ್ಲ ಮಸ್ತ್ ಪಾತ್ರ ನಮ್ಮ ವೇದಿಕೆಗೆ ಕಲಾವಿರನ್ನು ಎದ್ದುಕೊಂಡು ಬಾರಿ ಪೊರ್ಲುದ ಪೊರ್ತು ನಮ್ಮೊಟ್ಟಿಗೂ ಜೊತೆಯ ಒಂದು ಲೇರು ರೂಪ ಪ್ರಕಾಶ್ ಮಹಾದೇವನ್ ಬಹುಶಃ ಅರೆನ ನಿಕಲ್ ತೂಪುನು ನಂಡ ಬರ್ಸ ಚಿತ್ರಡ್ ಬಂತು ನಂಚಿನ ಅದ್ಭುತವಾಯಿನ ಪದ ಮೋಕೇಡು ನಿನ್ನ ಪನ್ಪುಣಂಚಿನ ಬಾರಿ ಪೊರ್ಲುದಂಜಿ ಪದ ಅಂಚದುಪ್ನಾಗ ಪದಕ್ಕೆ ಸ್ವರ ಕೊಡ್ತು ನಂಚಿನ ಮೂಲ ಗಾಯಕಿ ವೇದಿಕೆಡುಲ್ಲೇರು ಕೇವಲ ಒಂಜಿ ಚಿತ್ರ ಮಾತ್ರ ಮೋರ್ ದೆನ್ 7 and 8 ಮೂವೀಸ್ಗೆ ಬಾರಿ ಪೊರ್ಲದ ಸ್ವರ ಕೊಡ್ತು ನಂಚಿನ ಚಾತುರ್ಭ ಪುನಂಚಿನ ಕಲಾವಿದೆ ಬಹುಶಃ ಆರು ದೇಶ ವಿದೇಶ ಕಾರ್ಯಕ್ರಮ ಕೊಡ್ತೀರ ಆರು ಇತ್ತೇರ ನಾನು ಇಂಕ್ಲಿ ಯಾಪಲ ಪನ್ಪ ಈಶ್ವರ ದೇವರಿತ್ತು ನನ್ನ ಆರ್ನ ಕೈತಲ್ಲ ಪಾರ್ವತಿ ಅಪ್ಪೆಲ್ಲ ಯಾಪಲ ಒಪ್ಪಿರಿಗೆ ಅಂಚದುಪ್ನಾಗ ಎಂಕಲ ಕೊಡ್ಲದ ಎವರ್ಗ್ರೀನ್ ಐನಚಿನ ಒಂಜಿ ಜೋಡಿ ಏರನ್ನ ಕೆನ್ನಗ ಅವಳು ಪ್ರಕಾಶ್ ಮಹಾದೇವನ್ ಓಲುಪ್ಪೇರು ಅರ್ನ ಒಟ್ಟಿಗೂ ಏರುಪ್ಪೇರು ರೂಪಾ ಪ್ರಕಾಶ್ ಉಪ್ಪೇರು ಸೊ ಅಂಚದುಪ್ನಾಗ ಅವರ ಜೋರಿನ ಕೈತಾಡಿ ದೊಟ್ಟಗು ವೇದಿಕೆಗೆ ಎದ್ದುಕೊಂಡಲ್ಲ ಇಂಕಲ ಕೊಲ್ಲಿಯದ ಮಣ್ಣಿಗೆ ಎದ್ದುಕೊಂಡಲ್ಲ ಅವರ ಜೋರಿನ ಕೈತಾಡಿ ಬರಡು ಎಸ್ ಜಾನಕಿಯಮ್ಮ ಬಂದ ನಂಚಿನ ಅದ್ಭುತವೈನಚಿನ ಪದದ ಒಟ್ಟಿಗೂ ಕಾರ್ಯಕ್ರಮ ದುಂಬುಕೊಂಡೊಂದಲ್ಲ ವರ ಜೋರಿನ ಕೈತಾಟಿ ರೂಪಾ ಪ್ರಕಾಶ್ ಮಹಾದೇವನ್ ನನ್ನಿದೆ ಕೋಗಿಲೆಯ ಒಲವಿನ ಪಲ್ಲವಿಯ ದನಿಯಲಿ ವಿನೂತನ ಜೀವ ಭಾವನೆ ತಂದೆ ನನ್ನಿದೆ ಕೋಗಿಲೆಯ ಒಲವಿನ ಪಲ್ಲವಿಯ ದನಿಯಲಿ ವಿನೂತನ ಜೀವ ಭಾವನೆ ತಂದೆ ಗಾಡಿದ ಕಣ್ಕುಶೋಗ ಮಾತಾಡ್ಲ Yes, thank you so much, Rupa Prakash Mahadevan gora ಜೋರಿನ ಕೈತಾಟಿ ಬಿಡೋರು ಮಾತೇನ ಸೈಡ್ ಇರ್ದೆ ಎಸ್ ಬಂದಲೆ ಖಂಡಿತ ಮೊದಲ ಕಾರ್ಯಕ್ರಮದ ಉದ್ದಗಲೆ ಎಂಕಲ್ ನಿಕಲ್ದಕ್ಕೆ ಏನು ಖಾಲಿ ಕೈತಾಟಿ ಮಾತ್ರ ದಯಪನ್ನಾಗ ಕಲಾವಿದರೇ ನಿಕಲ್ ಕಾಸ್ ಕೊರಿಯರ್ನ ನಾವು ಕಿಸೆ ಖಾಲಿ ಅಪ್ಪು ನೆಟ್ಟಗೆ ವನಸ ಕೊರಿಯರ್ನ ನಾವು ಬಂಜಿ ಖಾಲಿ ಅಪ್ಪು ನೆಟ್ಟಗೆ ನಿಕಲ್ ಕೈತಾಟಿ ಏತ್ ಕೋರ್ಪರ್ತಲೆ ಆತ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಒಂಜಿ ಉಮೇದದಾದನ್ನು ಜವನರಿಗೆ ಒಂಜಿ ಶಕ್ತಿದಾದನ್ನು ಖಂಡಿತವಾದ ಕಲಾವಿದರಿಗೆ ಒಂಜಿ ಬಾರಿ ಪುರ್ಲದ ಶಕ್ತಿ ನಮಕು ವೇದಿಕೆ ಹಿಡಿದುಕೊಂಡು ಬಂದ್ಬಿಡಂಚಿನ ನಂಬಿಕೆ ಐಕೋಸ್ಕರ ಕೈತಾಡಿದ ನಿರೀಕ್ಷೆ ಇಂಗ್ಲ ಪಗ ಪಗ ಕೇನೊಂದುಪ್ಪ ಆಂಡ ಮಸ್ತ್ ಸರಿ ಕೇಂದ್ರ ನೀರು ಮೇನ್ ಏತ್ ಕ್ಲಾಪ್ ಕೇರ್ವೇನು ಅಂಚದ ಕೇಂದ್ರ ನಿಕಲ್ ಕೋರ್ನ ನನ್ನ ಬಾರಿ ಖುಷಿ ಆಪಣ ಕಾರ್ಯಕ್ರಮ ದುಂಬಕೊಂಡು ಒಂದಲ್ಲ ಖಂಡಿತ ಮೊದಲ ಈ ಬುರ್ಲದ ಲೇಸು ನಡುತ್ತೊಂದು ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ದಕ್ಕಲ 10ನೇ ವರ್ಷದ ಸಂಭ್ರಮಾಚರಣೆ ಕೊಲ್ಲಿಯದ ಮನ್ನಡ ಮ್ಯೂಸಿಕಲ್ ನೈಟ್ 2020 ಆಜೆದ ಬಾರಿ ಬುರ್ಲದ ಲೇಸ್ ಕಾರ್ಯಕ್ರಮ ದುಂಬಕೊಂಡು ಒಂದಲ್ಲ ಎನ್ನ ಪಂಡೆ ಪ್ರಕಾಶ್ ಮಹಾದೇವನ್ ಇತ್ತೀರ ಅರ್ನೊಟ್ಟಿಗೂ ರೂಪ ಪ್ರಕಾಶ್ ಉಪ್ಪೇರು ಅಂಚದುಪ್ನಾಗ ನನ್ನ ದುಮ್ಮದ ಪದ ನಿಂಗಲ್ ಕೇನೋಡು ನಂಡ ಆ ಪುರ್ಲದ ಜೋಡಿಲ್ಲ ಅದ್ಭುತವಾಯಿನಂಚಿನ ಸ್ವರದ ಚಾತುರ್ಪು ನಮ್ಮ ದುಮ್ಮದಂಗ ದೀವೊಂದುಲ್ಲಿರೆ ಐಕೋಸ್ಕರ ಅವರ ಜೋರಿನ ಕೈತಾಡಿ ದೊಟ್ಟಿಗೂ ಪ್ರಕಾಶ್ ಮಹಾದೇವನ್ ಬಕ್ಕ ರೂಪ ಪ್ರಕಾಶ್ನವರು ವೇದಿಕೆಗೆ ಎದ್ದುಕೊಂಡು ಅವರ ಜೋರಿನ ಕ್ಲಾಪ್ ಬಡೋರು ಮಾತಿನ ಸೈಡ್ ಇದೆ ಎಸ್ ಮಾತೆರೆಗಳ ನಮಸ್ಕಾರ
ನಿಕ್ಲೆಗ್ ನಮಸ್ಕಾರ ಅಂತ ಗಟ್ಟಿ ಪಂಡಲ್ಲ ಇಡಕ್ಕೆ ರುಚಿ ನಿಖಲ ಕೈಟ್ ಮೈಕೊಂಡು ಅಂಚದು ಎಂಕ್ಲ ನಮಸ್ಕಾರ ಪಂಡ ನಿಕ್ಲೆಗೆ ನಿಖಲ ನಮಸ್ಕಾರ ಎಂಕ್ಲೆಗೆ ಎಂಚಕ್ಕೆ ಏನು ಒಂದು ಕೇಂಡ ಎಸ್ ನಿಖಲೊಂಜಿ ಖುಷಿ ಇಟ್ಟು ಪ್ರೀತಿ ಒಂಜಿ ಗಟ್ಟಿದ ಕೈತಾಟಿಗೋರಿ ಎರಡು ಅವೇ ನಿಖಲ ನಮಸ್ಕಾರ ಅವು ನಿಖಲನ ಕಾಲಿ ನಮಸ್ಕಾರ ಮಾತ್ರ ಆತು ಆಶೀರ್ವಾದ ಅವು ಈ ಕಾರ್ಯಕ್ರಮದ ಕಡೆ ಮುಟ್ಟ ಎಂಕ್ಲೆ ಮಾತ್ರ ಆತು ಮಾತ ಕಲಾವಿದರೇಗ್ಲ ನಿಖಲ ಆಶೀರ್ವಾದ ಉಪ್ಪಡದ ಪನೊಂದು ಒಂಜಿ ಪೊರ್ಲಗಂಟದ ಪದ ನಿಕ್ಲಿಗೆ ಅದು ಇತ್ತೆ ಒಲ್ಲಿ Track one. ಒಂದೇ ಒಂದು ಆಸೆ ತೋಳಲಿ ಬಳಸಲು ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು ಒಂದೇ ಒಂದು ಆಸೆಯು ತೋಳಲಿ ಬಳಸಲು ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು ಕೈವಳ ಗಲ್ಲೆಂದದ ಎದೆಯು ಜಿಲ್ಲೆಂದಿದೆ ತನುವಾಗಿ ಮನವು ಹಾಯಾಗಿ ಸನಿಹಕ್ಕೆ ವಾಲಿದೆ ಕೈವಳ ಗಲ್ಲೆಂದದು ಎದೆಯು ಜಿಲ್ಲೆಂದಿದೆ ತನುವಾಗಿ ಮನವು ಹಾಯಾಗಿ ಸನಿಹಕ್ಕೆ ವಾಲಿದೆ ಒಂದೇ ಒಂದು ಆಸೆ ತೋಳಲಿ ಬಳಸಲು ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು ಪ್ರೀತಿಯ ಸವಿ ಮಾತಿಗೆ ಗೆಳೆಯನೇ ಸೋತೆನು ಎಂದು ನಿನ್ನಲ್ಲಿ ಬೆರೆತು ಒಂದಾಗೆ ಇರಲು ನಾನು ಬಲ್ಲೆನು. ಓ ಪ್ರೀತಿಯ ಸವಿ ಮಾತಿಗೆ ಗೆಳೆಯನೇ ಸೋತೆನು ಎಂದು ನಿನ್ನಲ್ಲಿ ಬೆರೆತು ಒಂದಾಗೆ ಇರಲು ನಾನು ಬಲ್ಲೆನು. ಇನ್ನೆಂದು ನೀನಾನಗೆ ಎಂದೆಂದು ನಾನಿನಗೆ ಇನ್ನೆಂದು ನೀನಾನಗೆ ಎಂದೆಂದು ನಾನಿನಗೆ ಮಾಡ್ಬೋದು ಒಟ್ಟಿಗೆ. ಒಂದೇ ಒಂದು ತೋಳಲಿ ಬಳಸಲು ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು. ದೇವನ್ ಬಕ್ಕ ರೂಪ ಪ್ರಕಾಶ್ ನಿಕ್ಲೋರ ವೇದಿಕೆ ಉಂತಲಿ ಇಂಚಿಪಲ್ಲೆ ಎಸ್ ಖಂಡಿತ ಮೊದಲ ನಮ್ಮ ಕುಡ್ಲದ ಮರ್ಗೆಲ್ಡ್ ಎಂಗಲ್ ತೂಪುನ ನಾನು ಒಂದು ಟೋಟಲ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಉಪ್ಪುನ ಅಂಚನೆ ಒಂದು ಜೋಡಿ ಇತ್ತು ನಾವು ಖಂಡಿತ ಮೊದಲ ಪ್ರಕಾಶ್ ಮಹಾದೇವನ್ ಬಕ್ಕ ರೂಪ ಪ್ರಕಾಶ್ ಕರೆಕ್ಟ್ ಅದೇ ಅಪಗಂಡರ ಜೋರಿನ ಕೈತಾಡಿದ ಆಶೀರ್ವಾದ ಪಟ್ಟು ನಮ್ಮ ಮಾತಿಲ್ಲವರ ಜೊತೆ ಅದೇ
ಎಸ್ ಥ್ಯಾಂಕ್ ಯು ಸೋ ಮಚ್ ದಯಪನ್ನಾಗ ರೂಪಕ್ಕೆ ಏತು ಪೊರ್ಲು ಪದ ಬಂದ್ಪೇರು ಐತ ಒಟ್ಟುಗು ನಿಕಲ್ಲ ಮಾತಿನ ಒಂಜಿ ಕಾನ್ಸಂಟ್ರೇಷನ್ ಗ್ರಾಪ್ ಮಲ್ಪೇರೆ ಎಂಗಲ ಪ್ರಕಾಶನೆ ಕಂಟಿನ್ಯೂ ಅದು ಡ್ಯಾನ್ಸ್ ಮಲ್ಪೇರು ಕರೆಕ್ಟ್ ಅದೇ ದಯಪನ್ನಾಗ ಆರು ಪ್ರಾಕ್ಟೀಸ್ ಮಲ್ದು ಎಂಗಲ ಪ್ರಮೋದಲ್ವ ಸರ್ ವೇದಿಕೆ ಎದುರೇ ಉಳ್ಳಿರು ಪ್ರಮೋದ್ ಸರ್ ಉಳ್ಳಿರು ಅಂಚದಪ್ಪನಾಗ ಅನ್ ಖಂಡಿತವಾದ ಒಂಜಾತ್ ವೇದಿಕೆ ಪರ್ಫಾರ್ಮೆನ್ಸ್ ಮಲ್ತಿನ ಹಚ್ಚಿನ ದ ಟ್ರೂ ಡ್ಯಾನ್ಸ್ ಸೊ ಒಂಜದ ಜೋರಿನ ಕೈ ತಾಟಿ ಬಡ್ ನಮ್ಮ ಮಾತಿಲ್ಲರ ಜೊತೆ ಅದು ಪನೊಂದು ಸೊ ಪ್ರಕಾಶನ ಥ್ಯಾಂಕ್ ಯು ಕುಡ್ಲದ ಮರ್ಗಿಲ್ಡ್ ಒಂಜಾತ್ ದಿನರ್ದು ಒಂಜಿ ಮೂವಿ ಬಾರಿ ಮೊಲ್ಲ ಸೌಂಡ್ ಮಲ್ತೊಂದು ಖಂಡಿತವಾಗಿ ಗೊತ್ತುನದೆ ಕರೆಕ್ಟ್ ಇದೆ ದಯಪನ್ನಾಗ ಈ ಕುಡ್ಲಡ್ ಮಾತಿಲ ಜೊತೆ ಅಪ್ಪನಂಚಿನ ಒಂಜಿ ಪ್ರದೇಶ ಇತ್ತು ನಾನು ನಮ್ಮ ಫಾರಮ್ ಅಲ್ ಫಿಜಾ ನೆಕ್ಸಸ್ ಮಾಲ್ ಸೊ ಅಂಚದಪ್ಪನಾಗ ಈ ಮುಲ್ಪ ಮಾತ ಜನಜಂಗುಳಿ ಸೇರ್ನಾಗ ಒಂಜಿ ದಿನ ಬಾರಿ ಮಲ್ಲ ಸುನಾಮಿ ಬತ್ತಿಲಾಗ ಜನ ಬತ್ತೀರಿ ಸೊ ಇಂಚನೆಗೆ ಏನೊಂದು ಉಪ್ಪನಾಗ ಉದಾದ ಕಾರ್ಯಕ್ರಮ ಅಂದ ಎಂಗ್ಲಿಕ್ಕೆ ಏನೊಂದು ಬತ್ತ ಸೊ ಆ ಕಾರ್ಯಕ್ರಮ ಅಂತ ಕೇನಾಗ ನಮ್ಮ ತುಳುವನಾಡು ಮೆನ್ಕೊಂದು ಉಪ್ಪನಂಚಿನ ಬೊಲ್ಲಿಲಿ ಏರುಂದು ಕೇನಾಗ ತಿರುವಲ್ಲಿ ರತ್ನ ಅಂದ ನಮ್ಮ ಯಾಪಲ ಪಂಪ ಸೊ ತಿರುವಲ್ಲಿ ರತ್ನ ಏರುಂದು ಕೇನಾಗ ಒಂಚೆ ಎಂಗ್ಲ ದೇವದಾಸ್ ಕಾಪಿ ಕಾರ್ಡ್ ದಯಪಣ್ಣಾಗ ಮಾಸ್ಟರ್ ಒಂದು ಪಂಡಿ ಕೂಡಲೇ ಪ್ರತಿ ಒಂಜಿ ಕಲಾವಿದೆಗೆ ಅದಪ್ಪು ಕಲಾಭಿಮಾನಿಲೆಗೆ ಅದಪ್ಪು ಬಾರಿ ಮಲ್ಲ ಒಂಜಿ ಮನಸ್ಸು ಅರೆಗೋಸ್ಕರ ಬಾರಿ ಮಲ್ಲ ಒಂಜಾದ ಜನಕ್ಕಲ್ಲ ಫ್ಯಾನ್ ಫಾಲೋವರ್ಸ್ ಐತ ಒಟ್ಟುಗು ಎಂಕಲ ಯಾಪಲ ನಮ್ಮ ಮೋನೆ ತೂನಾಗ ನಿಂಗ್ಲಿ ತಿಳಿಪೆರೆ ಬರ್ಪುಂಡು ಏರು ಅರವಿಂದ್ ಬೋಲಾರ್ ಕರೆಕ್ಟ್ ಅದೇ ಸೊ ಅಂಚದಪ್ಪುನಾಗ ದೇವದಾಸ್ ಕಾಪಿಗಾಡ್ ಇಂದಿರನ ಅರವಿಂದ್ ಬೋಲಾರ್ ಬತ್ತಿರನ ಇನ್ನೊಂಜಿ ಪವರ್ ಪ್ಯಾಕ್ ಆದಪ್ಪುಂಡು ಐತ ಒಟ್ಟುಗು ನನರಡ್ಡ ರತ್ನಲ ಜೊತೆ ಅಪರೇಟ್ ಒಂಜಿ ಸ್ಪೆಷಲ್ ಆದ ನಿಂಗಲ್ನ ಮಾತಿನ ಕುಸಲ್ ದರಸೆ ನವಿಂಡಿ ಪಡಿಲ್ಸ್ ಎಲ್ಲ ಜೊತೆ ಆದಲ್ಲ ಅಂಚದಪ್ಪನಾಗ ಈ ಪುರ್ಲುದ ಚಿತ್ರಗ ಬಾರಿ ಪುರ್ಲುದ ಒಂಜಿ ಪುದಾರುಂಡು ಬೆತೆ ಒಲತ್ ದೇವದಾಸ್ ಲೀಲಾ ಪನ್ಪುಣಂಚಿನ ಅದ್ಭುತమైన ಅಂಚಿನ ಚಿತ್ರದ ಬಾರಿ ಪುರ್ಲುದ ಆಡಿಯೋ ಲಾಂಚಿನ ಬಿಡುಗಡೆ ಮಲ್ತಿನಂಚಿನ ಒಂಜಿ ಸಂಸ್ಥೆ ಅವಂಚದಪ್ಪನಾಗ ಪ್ರತಿ ಊರಿಗೊಂಜಿ ಸೌಂಡ್ ಆದಿತ್ತು ಅಂಡ್ ಆ ಸೌಂಡ್ ನರ ನಮ್ಮ ತೂಕತೆ ಅಕ್ಲೇನ್ ಲೆಪ್ಪೋಡ್ಲ ಲೆಪ್ಪುನ ಹಿಡಿದು ಸೌಂಡ್ ಒಂದು ಕಾರ್ಯಕ್ರಮದ ಒಂದು ಬಾರಿ ಪುರ್ಲದ ಪೊಲಪುನ ಎಂಗ್ಲು ವಿಟಿದ ಮುಖೇನ ದುಃಖ ಅಂಡ್ ಕೈಂಡ್ಲಿ ರಿಕ್ವೆಸ್ಟಿಂಗ್ ಎಲ್ಇಡಿ ಟೀಮ್ ಕ್ಯಾನ್ ವಿ ಹ್ಯಾವ್ ದ ವಿಟಿ ಪ್ಲೀಸ್ ದೇವದಾಸ್ ಲೀಲಾ ಎಸ್ ದೇವದಾಸ್ನ ಲೀಲಾ ಅಂತೀರ ಖಂಡಿತ ಮೊದಲ ಏಪ್ರಿಲ್ 24ನೇ ತಾರೀಕಿಗೆ ಎಂಕಲ ಚಿತ್ರಮಂದಿರ ಪೋಡು ಅಂಡ್ ಎಂಕ್ಲೆ ಮಾತೆರೆಗ್ಲು ಒಂಜಿ ಕನ್ಫ್ಯೂಷನ್ ಇತ್ತೆ ಇಂದು ಏರ್ನ ಲೀಲಾ ಪರ್ಲಿ ರಪ್ಪ ಪನ್ನೊಳ್ಳಿ ನಿಕ್ ಇಂದು ಏರ್ನ ನಿಜವಾಯಿನ ಲೀಲಾ ಏರ್ನ ಕರೆಕ್ಟ್ ಅದೇ ಇಂದು ಮಾತೆರೆಗ್ಲು ಒಂಜಿ ಕ್ವಶನ್ ಮಾರ್ಕ್ ಅದನ್ನ ಅದಕ್ಕೋಸ್ಕರ ಆ ಲೀಲಾ ಏರ್ ನನ್ಗೆ ಗೊತ್ತಾವಡು ನನ್ನ ಎಂಟೈರ್ ಟೀಮ್ ಎಂಕ್ಲ ವೇದಿಕೆಗೆ ಎದ್ದುಕೊಂಡು ನಮ್ಮೊಟ್ಟಿಗೂ ಜೊತೆ ಒಂದುಲಿರ ತಂಡದ ನಿರ್ಮಾಪಕರೇ ನಿರ್ದೇಶಕರಾದ ಶ್ರೀತ ತೇಜಸ್ ಪೂಜಾರಿ ನಮ್ಮೊಟ್ಟಿಗೂ ಜೊತೆ ಒಂದುಲಿರ ಐತೋಡು ಆರ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಐತೋಡು ನಮ್ಮ ಸೆಲೆಬ್ರಿಟಿ ಜೊತೆ ಒಂದುಲಿರ ಬೆತೇಲತ್ ಎಲ್ಟನ್ ಜೇಪ್ ಅಂಚನೆ ಅದ್ವಿತಿ ಶೆಟ್ಟಿ ದಯಮಂದಾರ್ಲ ಜೊತೆ ಅದು ವೇದಿಕೆ ಬರೋಡು ಅಂಚನೆ ನಮ್ಮೊಟ್ಟಿಗೂ ಎಂಟೈರ್ ಟೀಮ್ ನಮ್ಮೊಟ್ಟಿಗೂ ಜೊತೆ ಒಂದನ್ನು ಪ್ರಮೋದ್ ನಿಕಲ ಜೊತೆ ಅದು ವೇದಿಕೆದ ಮಿತ್ತ ಚಾವಡದ ಅಂಚೆ ಬರೋಡು ಅಂಚನೆ ನಮ್ಮೊಟ್ಟಿಗೂ ಟೀಮ್ ಕ್ಲಾನ್ ಉಂಟು ಸೊ ವಂಚದಪ್ಪ ನಕ್ಲೇನ ವೇದಿಕೆಗೆ ಎದ್ದುಕೊಂಡು ದಯಮ ನಮ್ಮ ಕುಡ್ಲಡ್ ಸೌಂಡ್ ಮಲ್ಪುಣ ಅಂಚನೆ ಒಂಜಿ ಟಾಪೆಸ್ಟ್ ಟೀಮ್ ಸೊ ದಯಮಲ್ದ ನಿಕಲ ವೇದಿಕೆದ ಅಂಚೆ ಜೊತೆ ಅದು ಪೋಡು ಬಂದಲೆ ಅವರ ಜೋರೇನ ಕೈ ತಾಟಿ ಬರಡು ಎಸ್ ದೇವದಾಸ್ ಕಾಪಿಗಾಡ್ ಸರ್ ಅಂತ ತೂಯಿನ ಹಿಡಿದು ಬಕ್ಕ ಈ ಟೈಟಲ್ಗಳ ಅರೆಗಳೊಂಜಿ ಲಿಂಕ್ ಸೊ ದೇವದಾಸ್ನ ಲೀಲಾ ಅಂಡ ಮಾತೆರೆಗಳೊಂಜಿ ಕನ್ಫ್ಯೂಷನ್ ಈ ರಡ್ಡು ಲೀಲದಾಯ್ ಕರೆಕ್ಟ್ ಅದೇ ಅಂಚದುಪ್ಪನಾಗ ಈ ಲೀಲದ ಮಿತ್ತುಪ್ಪನ ಜನ ಕಗ್ಗಂಟದ ಅದನ್ನ ಗಂಟನ್ನು ಬುಡುಪ ಹೊಡುದಂಡ
ನಮ್ಮ ಈ ಸುರು ಪಾತೆರ ಏರಿಯಾ ಕೊರ್ಪುನ ಪನ್ನಗ ಇಡೀ ಮೂವಿ ಸ್ಟ್ರಕ್ಚರ್ ರೆಡಿ ಆಪನ ಪನ್ನಗ ಸುರು ಎಂಗಲ್ ತೂಪು ಏರ್ ಕಾಸ್ಟ್ ಪಾಡುವಿರನ್ ಏರ್ ಪ್ರೊಡ್ಯೂಸ್ ಮಲ್ಪೇರು ಎಂಗಳೊಂಜಿ ಈ ಚಿತ್ರ ಇತ್ತಂದಾನ ಒಂಜಿ ಸ್ಟೋರಿ ಇತ್ತಂದಾನ ಸ್ಕ್ರೀನ್ ಪ್ಲೇ ಇತ್ತಂದಾನ ಇನ್ನು ಏರ್ ಪ್ರೊಡ್ಯೂಸ್ ಮಲ್ಪೇರು ನಾಡುವ ಅಂಚದಪ್ಪನಾಗ ಈ ಚಿತ್ರಗ ಬಾರಿ ಮಲ್ಲ ಬ್ಲೆಸ್ಸಿಂಗ್ಸ್ ಎಂಗಳ ಮಾತ ನಮ್ಮನ ದೈವದೇವರ ಒಂಜಿ ಬ್ಲೆಸ್ಸಿಂಗ್ ದಾದ ಪನ್ನಗ ಕೇವಲ ಕಾಸು ಮಾತ್ರ ಪಾಡ್ನತ್ ಆರ್ಲೊಂಜಿ ಟ್ಯಾಲೆಂಟೆಡ್ ಡೈರೆಕ್ಟರ್ ಆದ ಉಪ್ಪೇರು ಅಂಚದಪ್ಪನಾಗ ಈ ತಂಡಗ ನಿರ್ಮಾಪಕರಾದ ನಿರ್ದೇಶಕರಾದ ಜೊತೆ ಆದ ಉಪ್ಪು ಅಂಚಿನ ನಮ್ಮ ಟ್ಯಾಲೆಂಟೆಡ್ ಪರ್ಸನ್ ಬೆತೆರ್ಲಾತ ತೇಜಸ್ ಪೂಜಾರಿ ನಮ್ಮೊಟ್ಟುಗುಲ್ಲಿರೆ ಸೊ ಸುರೂತ ಪಾತೆರ ಯಾನ್ ಇರ್ನ ಕೈಕೆ ಮೈಕ್ ಕೊರ್ಪೆ ತೇಪನ್ನಗ ಎಂಗಳ ಅದ್ವಿತಿ ಮೇಡಮ್ ಓಲು ಕುಡ್ಲಾಡು ಪಿಲಿ ಆಂಡಲ ಸುರು 2 ಸ್ಟೆಪ್ ಪಾಡ್ವೀರು ಒಲ್ಲ ಪೊಂಡಲ್ಲ ದೇಪನ ನಾನು ತೂತೆ ಒಂಜಾತು ವೇದಿಕೆ ತಿಕ್ಕದ ಎಲ್ಟನ್ ಸರ್ ಎಂಚ ಪನ್ನಗ ಒಂಜಾತು ಕಲಾವಿದರು ನೊಟ್ಟಿಗೆ ಒಂಜಿ ಬೆನ್ನೆಲ ಬಾದ ಒಂದು ನಂಚಿನ ಒಂಜಿ ವ್ಯಕ್ತಿತ್ವ ನನಾರು ಪ್ರಮೋಸರ್ ಯಾಪಲ ನಮ್ಮ ಆರ್ಟಿಸ್ಟ್ ನಾಕ್ಲಿಗೆ ಯಾಪಲ ಒಂದು ಸಪೋರ್ಟ್ ಹಾಕಲು ಒಲ್ ಸಾಧನೆ ಮಲ್ಪೇರು ನನಗ ಆರಂತೂ ಖಂಡಿತವಾದ ಲುಪ್ಪೇರು ಅಂಚದಪ್ಪನಾಗ ಈ ಮಲ್ಲ ತಂಡನ ಮಟ್ಟಿಗೆ ಜೊತೆ ಆದುಂಡು ಈ ದೇವದಾಸ್ನ ಲೀಲಾ ದಾದ ವಿಷಯ ಇಂದು ಪಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಫಸ್ಟ್ ಆಫ್ ಆಲ್ ಇಂಕ್ ವಿಕಾಸ್ಗೆ ಥ್ಯಾಂಕ್ ಯು ಪಂಡ್ರೆ ಎಂಕಲ್ನ ಫುಲ್ ಟೀಮಿಗೆ ಒಂದು ಪ್ಲಾಟ್ಫಾರ್ಮ್ ಕೊರಿಯರ್ ಎಂಕಲ್ನ ಮೂವಿ ದೇವದಾಸ್ನ ಲೀಲಾ ಪ್ರಮೋಟ್ ಮಲ್ಪರೆಗೆ ಸೊ ಒಂಜಿ ಬಿಗ್ ಕ್ಲಾಪ್ ಟು ವಿಕಾಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅದ ಬೊಕ್ಕ ಆರ್ ಪನ್ನೆಲ್ಕ ಪ್ರೊಡ್ಯೂಸರ್ ಆ್ಯನ್ ಒರಿಯತ್ ಇನ್ನೊಟ್ಟಿಗೆ ಮೂಜಿ ಪ್ರೊಡ್ಯೂಸರ್ ಉಲ್ಲೇರು ಒಂಜಿ ದೀಪಕ್ ಸಿಂಗ್ ಪಂದ್ ಬೊಕ್ಕ ಒಂಜಿ ಅಪಾರ್ಟ್ ಎಂಟರ್ಟೈನ್ಮೆಂಟ್ಸ್ ಸೊ ಅಕುಲ್ಲು ಬ್ಯಾಂಗ್ಳೂರ್ ಉಲ್ಲೇರು ಚೂರು ಬ್ಯುಸಿ ಉಲ್ಲೇರು ಸೊ ದಿಸ್ ಈಸ್ ಮೈ ಎಂಟೈರ್ ಟೀಮ್ ಇನ್ನ ಮೇನ್ ಆರ್ಟಿಸ್ಟ್ ಆಬ್ವಿಯಸ್ಲಿ ಇನ್ನ ಹೀರೋಯಿನ್ ಅದ್ವಿತಿ ಶೆಟ್ಟಿ ಇನ್ನು ನೆಕ್ಸ್ಟ್ ಆರ್ಟಿಸ್ಟ್ ಎಲ್ಟನ್ ಜೆಫ್ ಬೊಕ್ಕ ಮೂಜಿ ಇಂಪಾರ್ಟೆಂಟ್ ಫೇಸಸ್ ಅವು ಮಾತಾಡಿಗಳ ಗೊತ್ತುಂಡು ಆರ್ ಪಂಡೇರು ದೇವದಾಸ್ ಸರ್ ಅರವಿಂದ್ ಬೋಲಾರ್ ಬೊಕ್ಕ ನವೀನ್ ಅಂಕಲ್ ನವೀನ್ ಡಿ ಪಡೀಲ್ ಸೊ ಅಕ್ಕುಲ್ ಚೂರು ಬಿಸಿ ಇತ್ತಾರೆ ಅಕ್ಲಿಗೆಲ್ಲ ಬರ್ರೆ ಇತ್ತು ಮಸ್ತ್ ಮನಸ್ಸಿತ್ತು ನರೆಗೆ ಸೊ ಆಕೇನು ನೆಲ್ಗ ದೇವದಾಸ್ನ ಲೀಲಾ ಪನ್ನ ಎಂಚಿನ ಸೊ ಆಲ್ರೆಡಿ ಅನೌನ್ಸ್ ಆತಂಡು ಕ್ಯಾರೆಕ್ಟರ್ನ ಪುದರ್ ದೇವ್ ಎಲ್ಟನ್ ಜೆಫ್ ದೇವ್ ಐಟ್ ಲೀಲಾ ಮೇರ್ ಅದ್ವಿತಿ ಶೆಟ್ಟಿ ದಾಸ್ ಏರ್ ಅಂದವು ಇದ ಮೊಟ್ಟ ರಿಲೀಸ್ ಆತಜಿ ಏರ್ ಅಂದವು ಕ್ವಶನ್ ಮಾಕೊಂಡು ಸೊ ಐಕ್ ಹತ್ರ ನಿಕ್ಲಿಗೆ ಮಾತ್ರೆಗ್ಲ ಮೂವಿ ತೋಡವು 24th April 2026 ಇನ್ನ ಬರಿತ ಸಿನಿಮಾ ಹಾಲ್ ಪೂರ ರಿಲೀಸ್ ಆಗೊಂದುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಇನ್ವಿಟೇಷನ್ಗೆ ಹತ್ರ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಚಿತ್ರ ಕೊಂಚ ಪಣವ ಪಣ್ಣಂಚಿನ ವ್ಯಕ್ತಿ ಪಾತಿರೇರನ ನಾವು ದುನ್ನ ಪುಣ್ಣಿಗೆ ಅಂಚದುಪ್ನಗ ಕುಡಲಿಂದಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತಂದು ಸರ್ ಅಂಚದುಪ್ನಗ ಎಂಕಲ ನಿರ್ಮಾಪಕರಿಗೆ ಮೈಕ್ ಕೊಡ್ದಾಂಡ್ ಅಂಡ್ ಎಂಕಲ ಸೆಲೆಬ್ರಿಟಿ ನಮ್ಮ ಪಾತಿರ್ನಂಚಿನ ಬರಿ ಪುರ್ಲು ದಪ್ಪುರ್ತು ಖಂಡಿತ ಬದಲ ಸೊ ಬೈಕೋಸ್ಕರ ಸುರುಕಾದಿಯನ್ನು ಎಲ್ಟನ್ ಜೆಫ್ ಸರ್ ಅಂಡ್ ರಿಕ್ವೆಸ್ಟ್ ಮಲ್ಪೆ ಒಂಜಿ ರೆಡ್ ಪಾತಿರ ಫಸ್ಟ್ ಆಫ್ ಆಲ್ ಮಾತೆರೆಗ್ಲ ನಮಸ್ಕಾರ ಈ ಪೊರ್ಲು ದಾತಿನ ಒಂಜಿ ಸ್ಟೇಜ್ ಪನೊಲಿ ಶ್ರೀ ದುರ್ಗಾ ಫ್ಲವರ್ ಡೆಕೋರೇಷನ್ಸ್ ಕುಂಪಲನ್ ಕೊಲ್ಲಿಯ ಪ್ರೆಸೆನ್ಸ್ ಮ್ಯೂಸಿಕಲ್ ನೈಟ್ಗೆ ನಮಗೆ ಇನ್ವಿಟೇಷನ್ ಮಂತಿನಕ್ಕೆ ಇನ್ವೈಟ್ ಮಂತಿನಕ್ಕೆ ಮಾತೆರೆಗ್ಲ ಈ ತಂಡ ದಕ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ವಿಕಾಸ್ ಅನ್ನ ಥ್ಯಾಂಕ್ ಯು ಸೋ ಮಚ್ ಸತ್ಯ ಪನೋಡ ಈ ದೇವದಾಸ್ನ ಲೀಲಾ ಸಿನಿಮಾ ಶೂಟ್ ಸ್ಟಾರ್ಟ್ ಆತೀನಿ ಕೊಲ್ಯಾಡು ಫಸ್ಟ್ ಡೇ ಸೆಕೆಂಡ್ ಡೇ ಥರ್ಡ್ ಡೇ ಸ್ಟಾರ್ಟ್ ಮಂತಿನ ಶೂಟ್ ಕೊಲ್ಯಾಡು ಆ್ಯಂಡ್ ಒಂದು ಸುರುತ ಪ್ರಮೋಷನಲ್ ಈವೆಂಟ್ ನಮ್ಮ ಸ್ಟಾರ್ಟ್ ಆತೀನಿ ಕೊಲ್ಯಾಡು ಸೊ ಲೈಫ್ ಈಸ್ ಎ ಸರ್ಕಲ್ ಪನ್ಪಿರತ್ತೆ ಓಲ್ ನಮ್ಮ ಶುರು ಮಂತದ ಒಳ್ಳೆ ರಿಟರ್ನ್ ಬರ್ತಾನಮ್ಮ ಸೊ ನಿಕ್ಕಲ್ನ ಆಶೀರ್ವಾದ ಈ ಸಿನಿಮಾ ಪೊರ್ಲುಡು ಬೈದಂಡು ನನ್ನ ನಿಕ್ಕಲ್ನ ಒಂಜೇ ಬೇಲೆ ಒಪ್ಪುನು April 24th ಥಿಯೇಟರ್ ಹೋದು ಸಿನಿಮಾನ ತೂದು ನಮ್ಮ ದೇವದಾಸ್ನ ಲೀಲಾ ಪನ್ಪಿನ ಸಿನಿಮಾನಿಗೆ ಎಂದಾದ ಗುರುಡು ಅಂದಕ್ಕೆ ಏನೊಂದಿಲ್ಲ ಆ್ಯಂಡ್ ಪ್ಲೀಸ್ ಬೊಲೆ 24th April ಥ್ಯಾಂಕ್ ಯು ಫಿಂಟ್ ಫಾರ್ ದ ಫೈಟ್ ಉಪ್ಪುಂಡು ಆಂಡ ಎಂಗಲ್ ಕ್ಯೂಟ್ನೆಸ್ ಎಕ್ಸ್ಪೆಕ್ಟ್ ಮಲ್ಪುಂಡು ಓಲು ಪಂಡಗ ಹೀರೋಯಿನ್ ಇದೆ ಅಂಚದು ನಾಗ ಕ್ಯೂಟ್ ಅಂಚಿನ ಪಾತಿರನ್ನ ಕೇನಿದೆ ದಯಮಂತದ್ದು ಅದ್ವಿತಿ ಶೆಟ್ಟಿ ಮಾತೆರೆಗ್ಲ ಸೊಲ್ಮೇಲು ಎಲ್ಟನ್ ಪನ್ಲೆಕ್ಕನೆ ಫಸ್ಟ್ ಶೂಟಿಂಗ್ ಸ್ಟಾರ್ಟ್ ಮಂತಿ ನಮ್ಮ ಕೊಲ್ಯಾಡು ಆ್ಯಂಡ್ ಎನ್ನ ಫಸ್ಟ್ ದಿನ ಇತ್ತಿನ ಕೊಲ್ಯಾಡ ನಮ್ಮ ಓಲ್ಡ್ ಶೂಟ್ ಮಂತ್ ಅವಳು ಆ್ಯಂಡ್ ಈ ಫಸ್ಟ್ ಪ್ರಮೋಷನ್ ಮೂಲ ಒಂದು ಪುನಿ ನನ್ನ ಖುಷಿ ಆವೊಂದುಂಡು ಎಂಕ್ಲಿಗೆ ಆ್ಯಂಡ್ ವಿಕಾಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ ಪ್ರತಿ ಒಂಜಿ ಸಿನಿಮಾಗ್ಲ ನಮ್ಮ ಸಿನಿಮಾ ಮನ್ಪುನೆ ಏತು ಕಷ್ಟ ಉಂಡು ಐನ ಜನಕ್ಲೆಗ್ ರೀಚ್ ಮನ್ಪುನ ಆತೆ ಕಷ್ಟ ಉಂಡು ಆ್ಯಂಡ್ ಇಂಚಿಂದ ಸ್ಟೇಜ್ ನಮ್ಮ ಮಾತೆರೆಗ್ಲ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ನಿಕ್ಲೆನ ಮಾತ ಮೋಕೆ ಎಂಕ್ಲೆನ ಟಿಂದ ಮಿತ್ತು ಉಪ್ಪೊಡು ಆ್ಯಂಡ್ ಡೆಫಿನೆಟ್ಲಿ ಒಂಜಿ ಡಿಫ್ರೆಂಟ್ ಜಾನರ್ ಆಫ್ ಸಿನಿಮಾ ಅಂದ್ ಪನೊಲಿ ಎಂಟರ್ಟೈನ್ಮೆಂಟ್ಗೆ ಒಂಜಿ ಕಾಮಿಡಿ ಇತ್ತನ ಐತೊಟ್ಟಿಗೆ ಒಂಜಿ ಎಡ್ಡೆ ಮೆಸೇಜ್ಲ ಉಂಡು ಈ ಸಿನಿಮಾಡ್ ಆ್ಯಂಡ್ ಈ ಒಂಜಿ ಸಿನಿಮಾಡ್ ನಾನು ಲೀಲಾ ಪನ್ಪಿನ ಪಾತ್ರ ಅಂತಂದುರ್ಲೆ April 24th ನಾನು ಒಂಚೂರೇ ದಿನ ಒಪ್ಪುನಿ ನಿಕ್ಲೆ ನಾ ಕ್ಯಾಲೆಂಡರ್ಡ್ ಮಾರ್ಕ್ ಮನ್ಪ್ಲೆ ಸಿನಿಮಾ ಓ ಒಂದು ಹತ್ತು
ನಮ್ಮ ಭಾಷೆದ ಸಿನಿಮಾ, ನಮ್ಮ ತುಳು ಅಪ್ಪೆ ಭಾಷೆದ ಸಿನಿಮಾ ಅಂಚದು ನಮ್ಮ ಮಾತ ಸೇರಿದ ಏನು ಗೆಂದವಡು ಓವೇ ತುಳು ಸಿನಿಮಾ ಬತ್ತನಾರ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಸಿನಿಮಾ ಥಿಯೇಟರ್ ಪೋದು ಆ ಸಿನಿಮಾ ತೂಪುನ ಅಂಚದು ಈ ಒಂಜಿ ವೇದಿಕೆದ ಮೂಲಕ ಪೂರೆರಡಲಕ್ಕೆ ಏನೊಂದುಲ್ಲ ದೇವದಾಸ್ನ ಲೀಲಾ April 24 ರಿಲೀಸ್ ಆಪುಂಡು ನಿಕುಲ್ ಮಾತ ತೂದು ಎಂಕ್ಲೆ ನಮ್ಮ ಓಕೆ ಕೊರ್ಲೆ. ಥ್ಯಾಂಕ್ ಯು. ಖಂಡಿತ ಮೊದಲ ಮಾತ ವಿಷಯನ ಪಂಡಿರು ಸೊ ಐತೊಟ್ಟಿಗೆ ಎಂಗಳ ಕೊಲ್ಯದ ಮಣ್ಣದ ಪುದರನ್ನು ಒತ್ತು ಪಣೊಂದಿತ್ತಿರು ದಯ ಪನ್ನಾಗ ಸೊ ಮೂಲಂಜಿ ಬಾರಿ ಮಲ್ಲ ಪ್ರಮೋಷನ್ ನಮ್ಮ ಈ ಪೊರ್ಲದ ವೇದಿಕೆ ಸುರುತ್ತ ಪ್ರಮೋಷನಲ್ ನಮ್ಮ ಮೂಲ ಮಲ್ತೊಂದಲ್ಲ ಐತೊಟ್ಟಿಗೂ ನಮ್ಮ ಕೊಲ್ಯದಕ್ಕಲು ನಮ್ಮೂರ್ದಕ್ಕಲು ಎಂಚಾಂದ ಪನ್ನಾಗ ಎಂಕ್ಲು US ಒಪ್ಪುನಕಲು ದಯ ಪನ್ಲಿಕ್ಕೆ ಎಂಕಲು ಉಲ್ಲಾಲ ಸಂಕ ದೀಮೇಟ್ ಒಪ್ಪುನಕಲು ಅಂಚದು ಎಂಗಳೊಂದು ಸ್ಪೆಷಲ್ ಆಂಡ ನಮ್ಮ ಕಲಾವಿದರೆ ನಮ್ಮ ಯಾಪಲೊಂಜಿ ಬೆರಿಬೊಟ್ಟಿ ಅಂದಿತ್ತು ನನ್ನ ಯಾಪಲ ಕೈ ಬುಡುಪುನಂಚಿನ ವ್ಯಕ್ತಿಲು ನಮ್ಮ ಊರ್ದಕ್ಕಲು ಲತ್ ಅಂಚದು ಉಪ್ಪುನಕಲು ನಮ್ಮ ಆತೇನಲೊಂಜಿ ಆಶೀರ್ವಾದ ಈ ಒಂಜಿ ತಂಡದ ಮಿತ್ತ ನಿರಂತರವಾದ ಉಪ್ಪುಂಡು ತುಳುವೇರೆ ಎಂಚ ಬಣ್ಣಗ ತುಳುವೇರೆ ದಾದಾಲೊಂಜಿ ಕಜ್ಜಮಲ್ತಿರಂದ ನಕಲಿನ ಯಾಪಲ ಬುಡ್ದು ಪಾಡು ಜೀರು ಅವೇ ಪೊರ್ತಾದ ಪಡು ಓಲೆ ಆದ ಪಡು ಅಂಚದು ಉಪ್ಪುನ ತುಳುವೇರೆ ಯಾಪಲ ಗೆಂದಾದ ಕೊರ್ಪೇರು ಪನ್ಪುಣಚಿನ ಮಲ್ಲ ಮನಸ್ಸದಕ್ಕಲು ಆಗ ಚಿತ್ರಲ ಗೆಂದಾವೇರು ಪನ್ಪುಣಚಿನ ವಿನ್ನಪ ಎಂಗಳು ಖಂಡಿತ ಮೊದಲಾಕಲು ದುಮ್ಮತಿಕ್ಕಿಗೆ ದೀವೊಂದುಲ್ಲ ಆಂಡ ಎಂಗಳ ಕುಳ್ಯದ ರಡು ಮೂಜಿ ಪೊಣ್ಣು ಜೋಕುಲ್ಲ ಈ ಪೊರ್ಲದ ಟೀಮ್ ಉಂಡುಲ್ಲೆ ರಂಚದಪ್ನ ಅಕ್ಲೇಲಂಜಿ ಜೋರೇನ ಕೈತಾಡಿದ ಆಶೀರ್ವಾದ ಬರಡ್ ಸೊ ವಂಚನೆ ಈ ಪೊರ್ಲದ ಲೇಸಡ್ ಒಂಜಿ ನನ್ನ 2 ಜನನ್ನು ವೆಲ್ಕಮ್ ಅಲ್ಪ ಎಂಗಳ ಪ್ರಕಾಶ್ ಮಹೋದಯನ್ ಬಲೆ ಸರ್ ದಾಯಲೆತ್ತೆ ಅಂದ ಪನ್ನಾಗ ನೇಟ್ಲೊಂಜಿ ಎಲ್ಲಿ ಟ್ವಿಸ್ಟ್ ಉಂಟು ಇನ್ನಿತ ಆರ್ಕೆಸ್ಟ್ರಾ ಎಂಕ್ಲಿ ಯಾಪಲ ಒಂಜಿ ಸಿಂಗರ್ಸ್ ಬೋರ್ಡ್ ಪಣ್ಣ ಒಂಜಿ ಸೆಲೆಬ್ರಿಟಿ ಸಿಂಗರ್ಸ್ ನಕಲಿ ಯಾಪಲ ನಾಡುವ ಅಂಚದಪ್ಪನಿಗೆ ಇನ್ನಿತ ಕಾರ್ಯಕ್ರಮ ಈತ ಜನ ಬತ್ತು ಸೇರ್ದಿನಿ ಏರ್ನ ಪದಕ್ಲೇನು ಕೇನೇರ್ ಅಂದ ಪನ್ನಾಗ ವಿಂಚಿನ ಕಲಾವಿದನ ಪದಕ್ಲೇನು ಕೇನೇರ್ ಆಂಡ ಇನ್ನೊಂಜಿ ಕೋಇನ್ಸಿಡೆಂಟ್ ಆದ ಪನ್ನಾಗ ಇಂದುವೇ ವೇದಿಕೆ ಡಿಂಕ್ಲೊಂಜಿ ದೇವದಾಸ್ನ ಲೀಲಾ ಚಿತ್ರದ ಕಾಮಿಡಿ ಆಡಿಯೋ ಲಾಂಚ್ ನಮ್ಮ ಮಲ್ತೊಂದಲ್ಲ ಒಂಜಿ ಸಾಂಗ್ ಕಾಮಿಡಿ ಆಡಿಯೋ ಲಾಂಚ್ ಮಲ್ತೊಂದ ಪಂಡ ಕೊಂಚ ವಿಭಿನ್ನವಾದ ಹಾಸ್ಯನ ಕೊರ್ಪುನ ಮುಖೇನ ಒಂಜಿ ಪದಟ ಒಂಜಿ ಹಾಸ್ಯನ ಕೊರಲಿ ಜನಕ್ಲೇನ ಮನಸ್ಸನ್ನು ಗೆನ್ನಲಿ ಪನ್ಪುಣಚಿನ ವಿಭಿನ್ನವೈನಂಚಿನ ಶೈಲಿದ ಒಂಜಿ ಬಾರಿ ಪೊರ್ಲದ ಸಾಂಗ್ ನಿಂಗಳು ಬಿಡುಗಡೆ ಮಲ್ತೊಂದಲ್ಲ ಐತ ಪದ ಪಂತಿನಾರು ಏರನಕ್ಕೆ ಎನ್ನಾಗ ಎಂಗಲ್ನ ಪ್ರಕಾಶ್ ಮಹಾದೇವನ್ ಅಂಚದುಪ್ನಾರ ಜೋರೇನ ಕೈತಾಟಿ ಬರಡ್ ಸೊ ಬಾರಿ ಮಲ್ಲ ವೇದಿಕೆಡು ಒಂಜೇ ಸೈಡ್ ದುನ್ನ ದಂಗೊಂದುಂಡು ದಯಪನ ಮಾತ ಸೆಲೆಬ್ರಿಟಿ ನಗಲ್ ಜೊತೆ ಒಂದು ಲಂಚದುಪ್ನ ದಯಮಂತದ 2 ಪುಟೆಟ್ ನಿಗಲು ಉಂತಿಯರದಂಡ ಎಂಗಲ LED ಬಾರಿ ಪೊರ್ಲುಡು ಬತ್ತಿ ಬಿನ್ನೇರು ವೀಕ್ಷಣೆ ಮಲ್ಪುಲಿ ಬನ್ಪುಣಚನ ಭಿನ್ನಪ್ಪ ಸೊ ವಂಚದುಪ್ನಗ ಎಂಕಲ್ನ ಕೊಲ್ಯದ ಮನ್ನಡ ಫಾರ್ ದ ಫಸ್ಟ್ ಟೈಮ್ ಈ ಪೊರ್ಲುದ ಲೇಸಡ್ ತುಳುವ ನಾಡುಡೆ ಸೌಂಡ್ ಮಲ್ಪುಣಂಚನ ಒಂಜಿ ಚಿತ್ರ ಬೇತೇಲತ್ ದೇವದಾಸ್ನ ಲೀಲಾ ಚಿತ್ರದ ಒಂಜಿ ಬಾರಿ ಮಲ್ಲ ಒಂಜಿ ಪದ ಬಿಡುಗಡೆ ಒಂದು ಈ ಪೊರ್ಲದ ವೇದಿಕೆಡ್ ಸೊ ವೈಕೋಸ್ಕರ ನಮ್ಮ ಕೊಲ್ಯದ ಜನಕಲ್ ಎಂಚ ದಾದ ಮಲ್ಪುಗ ಕೆನ್ನಗ ಅವರ ನಮ್ಮ ಮಾತೆಲ್ಲ ಜೊತೆ ಅದು ಒಂಜಿ ಕೌಂಟಿಂಗ್ ಪಣೋಲಿಯಾ ಒಂಚೂರು ಮರ್ಯಾದೆ ಪಲ್ಲೆ ಮಾತಿಲ್ಲ ಒಟ್ಟಿಗೂ ಪನ್ಲೆ ಯಾನ 10 ಅಂದು ಪನ್ನಗ ನಿಕಲ್ ಮಾತಿಲ್ಲ ಜೋರಾದ 9 ಪನ್ನುಡು ಯಾನ 8 ಪಂಡನ ಸರಿ ಸಾಲೆ ಪೋತಾರ ಎಸ್ ಸೊ ಅಂಚದ ಉಪ್ನಾಗ ಕೌಂಟಿಂಗ್ ಕಂಟಿನ್ಯೂ ಮಲ್ತೊಲ್ಲೆ ಸೊ ನಮ್ಮ ಬಾರಿ ಪೊರ್ಲದೊಂಜಿ ಆಡಿಯೋ ಲಾಂಚ್ ನಮ್ಮ ಈ ಪೊರ್ಲದ ವೇದಿಕೆ ಮಲ್ತೊಂದಲ್ಲ ಅಕ್ಲ ದೂರದ ಊರಿಗೆ ಪೋಂದಿದ್ದೇರೆ ಎಂಗಲ್ನ ಅಪ್ಪೆ ಮನ್ನಡ ನಮ್ಮ ಮಾತಿಲ್ಲ ಜೊತೆ ಆದಿಲ್ಲ ಐಕೋಸ್ಕರ ಈ ಕೊಲ್ಯದ ಮನ್ನಡ ಈ ಪೊರ್ಲದ ಲೇಸು ನಮ್ಮ ಜೊತೆ ಒಂದಿಲ್ಲ ಮಾಗಣ್ಣ ಕಾಪುಣಂಚಿನ ಸೋಮನಾಥ ದೇವರನ ಆಶೀರ್ವಾದ ಮನ್ನದಪ್ಪೆ ಪಿಲ್ಚಾಂಡ್ಯಪ್ಪನ ಅನುಗ್ರಹ ಐದು ಒಟ್ಟುಗಪ್ಪೆ ದುರ್ಗಾ ಪರಮೇಶ್ವರನ ಅನುಗ್ರಹ ಆಶೀರ್ವಾದ ಈ ಪೊರ್ಲದ ವೇದಿಕೆ ನಟ್ಟೊಂದು ಆಡಿಯೋ ಲಾಂಚ್ ಮಲ್ತೊಂದಲ್ಲ ನಮ್ಮ ಮಾತಿಲ್ಲ ಜೊತೆ ಆದ ಕೌಂಟಿಂಗ್ ಬರ್ಗ ಸೊ ಲೆಟ್ಸ್ ಕೌಂಟಿಂಗ್ ಬಿಗಿನ್ ವಿತ್ 10 8 6 4 3 2 1 here we go oy onjonni puno kullala kondullaya ayayayayayyo abbabababba ayayayayayyo abbabababba ದೇವರಿಯ ಮಿತ್ತು ಕೊಂದು ದಾನೆ ತೂಪುಜ ಲೈಫ್ ಪಲ್ಟಿ ಹಾಕೊಂದುಂಡು ಕಣ್ಣ ತೋಜುಜ ಅಯ್ಯಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬ ಅಯ್ಯಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬ ಕಪ್ಪೆಲಾಗಿ ಒಂದಿತ್ತು ಗೊನಿ ರಾಯ ಬಿಡ್ತುಜ ಮಲ್ಲ ಅಂಡ ಬಂಗ ಬಂಡು ಇಲ್ಲ ಬಂಡಿಜ ಏತೋ ಜನ್ಮಡು ನರಮಾನಿ ಮಲ್ಲಗೆ ಆಯೆ ಪೋದು ಗಿಳಿದ ಶಾಸ್ತ್ರ ಕೇಂಡೆಗೆ ಮುಂಡೊಡಿತ್ತಿ ಬರವು ಪರ್ಮನೆಂಟ್ಗೆ ಚೂರು ಒಚ್ಚಿದಂತೆ ಸೋಕು ಬರಲೆಗೆ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬ
ಒಂದ್ಸಾಲ ಕಲ್ತಿ ಬೊಕ್ಕ ಈ ನಾಡೊಡೊಂಜಿ ಬೇಲೆ ಬೇಲೆ ತಿಕ್ಕಿ ಬೊಕ್ಕ ಬೇಗ ಮದಿಮೆ ಆದ ಸೈಲೆ ದೇವರ್ನಾಜ ಪೋಯ ಮಗ ಆಂಡ ಒಂಜಿ ಬಾಲೆ ಬ್ಯಾಗ್ ಬುಕ್ಕು ಫೀಸ್ ಬಂದು ಕಿಸೆ ಆಂಡು ಗೋಲೆ ಕುಟುಂಬ ಸಂಸಾರ ಮಾತು ಬಚ್ಚರಂಗಿ ತಪ್ಪು ರಾತ್ರಿ ಟೆನ್ಷನ್ ಡೈಲಿ ಪೋದು ಲೇಟ್ ಚೆಪ್ಪು ಸಾಲದ ಕಾಲ್ ವಾರಗೊರ ಮಾತ್ರ ದೆಪ್ಪು ಸ್ಯಾಲರಿದ ದಿನ 4 ಗಂಟೆ ಒರಿಯ ತೆಲ್ಪು ಅಸ್ತು ತೂದೆ ಇಲ್ಲ ಕಟ್ಟೆ ಇಚ್ಛೆ ನೆಮ್ಮದಿ ಮನಿ ಪ್ಲಾಂಟ್ ನಟ್ಟು ತುಲ್ಲ ಕಾಸು ಪುಟ್ಟುಚಿ ಎಮ್ಮೆ ನೊಂಜೆ ನೀರಡದಿಲ್ಲ ಗೆಲ್ಲ ತಿಕ್ಕುಜಿ ಕನ ಒಂಜಿ ದೆತ್ತದಿಲ್ಲ ನಿಜ ಆಪುಜಿ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬಬ್ಬ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬಬ್ಬ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬಬ್ಬ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬಬ್ಬ ಎಂಕಲಿನ ಹೊಂಡಲ ಬರ್ತಿ ಕಾಲ ಬರ್ತಿ ಅಯ್ಯಯ್ಯಯ್ಯಯ್ಯೋ ಅಬ್ಬಬ್ಬಬ್ಬಬ್ಬ ನಾವೆಲ್ಲಿನ ಕತೆ ಬೊಂಡ ಬೊಂಡಲಿನ ಪಿಂಡೋದಿಲ್ಲ ಆ ಬೊಂಡಡಾಯನ ಮಂಡೆ ತರ್ತುದು ಹುಡುಗನ ನೀರು ಖಾಲಿ ಆತನು ಎಸ್ ಬರಡವರ ಜೋರಿನ ಕೈತಟಿ ದೇವದಾಸ್ನ ಲೀಲದ ಅತ್ಯದ್ಭುತమైన ಅಂಚನ ಬಾರಿ ಪುರ್ಲದ ಪದದ ಬುಡುಗಡೆ ಪುರ್ಲದ ವೇದಿಕೆ ಕೊಲ್ಯದ ಮನ್ನ ನಡತನ ಚದುಪ್ನರ ಮಾತಿಲ ಜೊತೆ ಅದು ಹೊರ ಜೋರಿನ ಕೈತಟಿದ ಆಶೀರ್ವಾದ ಕೊರ್ಕ ನಮ್ಮ ಮಾತಿಲರ ಜೊತೆ ಅದು ಬದಲೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪುರ್ಲುಡು ಈ ಒಂಜಿ ಚಿತ್ರದ ಬಾರಿ ಪುರ್ಲದ ಪದ ಬುಡುಗಡೆ ಮಲ್ದ ಸೊ ಅಂಚದುಪ್ನಗ ಎಲ್ಟನ್ ಬೈ ತಲ ಪಂಟ್ರೆ ಪೋಪನ ತುಂಬ ಒಂಜಿ ವಿಷಯ ಪನ್ಪೆ ಏತ್ ಪ್ರಾಮಿಸಿಂಗ್ ಆದ ಪದ್ಯ ಉಂಡು ಏತ್ ಇಷ್ಟ ಆತನೆ ನಂಗೆ ಗೊತ್ತಿಜ್ಜಿ ಲೈಟ್ ಕಣ್ಣಿಗೆ ಹಾಕೊಂದುಂಡು ಬಟ್ ಐ ಹೋಪ್ ನಿಕ್ಲಿಗೆ ಮಾತ್ರ ಈ ಪದ್ಯ ಇಷ್ಟ ಆತನಂದು ಇಂಚನೆ ಪ್ರಾಮಿಸಿಂಗ್ ನಮ್ಮ ಮೂವಿಲ ಉಂಡು ಸೊ ಮಾತೆರ್ಲ ಬರ್ತದೆ ಸಿನಿಮಾ ತೂಲೆ ಆ್ಯಂಡ್ ಒಂಜಿ ಮರತೆ ಕಡು ಪನ್ರೆ ಈ ಮೂವಿ ಮನ್ಪೆರೆ ಯಾ ಪನ್ರೆ ಮಸ್ತ್ ಸುಲಭ ಡೈರೆಕ್ಟರ್ ಮಂತೇರು ಕಾಸು ಪಾಡ್ದೇರು ಆ್ಯಕ್ಟರ್ ಆ್ಯಕ್ಟ್ರೆಸ್ ಪೂರ ಮಂತದ ಅಂದು ಆಣ ಐತ ಪಿರೌಡು ಬೆಂದಿನಕ್ಲ ಎಪ್ಪಲ ನಮ್ಮ ಪುದರ್ ದೆಪ್ಪುಜ ಸೊ ಮುಕ್ಲಿತೆ ಸೈಲೆಂಟ್ ಅದು ಉಲ್ಲೇರು ಮಾತೆರ್ಲ ಓಕೆ ಬಟ್ ಆ್ಯಕ್ಚುಲಿ ಈ ಸಿನಿಮಾದ ಪಿರೌಡು ಈ ಜೋಕ್ಲು ನಮ್ಮ ಜೋಕ್ಲು ನನ್ನ ಪನ್ಪುನ ಬೊಚ್ಚಿ ಸಿನಿಮಾ ತೂದಾಯ್ ಬೊಕ್ಕ ನಿಕ್ಲು ಪನ್ಪರ್ ಮುಕ್ಲು ಜೋಕ್ಲು ಅತ್ತಂದು ದೀಸ್ ಆಲ್ ಅ ಮೆಜಿಷಿಯನ್ಸ್ ಫಾರ್ ಮೀ ಮಾತ ಜೋಕ್ಲು ಡೇ ನೈಟ್ ಪನ್ಪಿಲಕ್ಕ ಉಂಡತೆ ಫುಲ್ ಬೆಂತೇರು ಈ ಸಿನಿಮಾಕ್ಕೋಸ್ಕರ ಓಕೆ ಕ್ಲಾನ್ ಪನ್ಪಿನೊಂಜಿ ತಂಡ ಯಶ್ವಿನ್ ದೇವಾಡಿಗ ಆಯ್ನ ಟೀಮ್ ಸೊ ಮಸ್ತ್ ಮಂಗ ಬೈದೇರ್ ಆ್ಯಂಡ್ ಆಬ್ವಿಯಸ್ಲಿ ಪ್ರಮೋದ್ ಆಳ್ವ ಮಾತ್ರೆಗ್ಲು ಗೊತ್ತುಪ್ಪು ಒನ್ ಆಫ್ ದ ಫೈನೆಸ್ಟ್ ಕೊರಿಯೋಗ್ರಫರ್ ಆರ್ನಲ್ಲ ಒಂಜಿ ಸಪೋರ್ಟ್ ನಮಗೆ ಎಪ್ಪಲ ಇತ್ತಂಡು ನಾ ಇತ್ತೆಲ್ಲ ಉಂಡು ಸೊ ಥ್ಯಾಂಕ್ ಯು ಗೈಸ್ ಆ್ಯಂಡ್ ನಿಕ್ಲ ಆಶೀರ್ವಾದ ನಮಗೆಂಚ ಕೊರ್ಪರ್ ನಮ್ಮ ಸಿನಿಮಾದ ಮಿತ್ತೆಂಚ ದೀಪರ್ ಮುಕ್ಲೇಗ್ಲ ಆಶೀರ್ವಾದ ನಿಕ್ಲು ನಲ್ಲ ಸಿನಿಮಾಕ್ಲು ಮನ್ಪಾಡು ನಮ್ಮೊಟ್ಟಿಗೆ ನಮ್ಮ ಪಿದೈಲ ಎಡ್ಡೆಡ್ ಮನ್ಪಾಡು ಆ್ಯಂಡ್ ಆಶೀರ್ವಾದ ಮಲ್ಪ್ಲೆ ಏಪ್ರಿಲ್ 24th ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಆ ರಾತ್ ಪುರ್ಲು ಕೇಂದ್ರ ಏಪ್ರಿಲ್ ಅಪ್ಪ ನಿಂಗೆ ನಾವು ಜೋರೆಲ್ಲ ಪಂಡದವರ ಜೋರವ್ರು ಪನ್ನುಡು ಪನ್ನಗ 24 ಪನ್ಪೊಂಡೆ ಎಂಕ್ಲು ನನ್ನ ನಿದ್ರೆಡ್ಲ ನೆನಪವಡು 24 ಕೊಂಚ ಚಿತ್ರ ಮಂದಿರ ಗೊರಪ್ಪದು ತೂಕ ದೇವದಾಸ್ನಲ್ಲಿ ಇಲ್ಲ ನಮ್ಮ ಊರುಡು ಬುಡುಗಡೆ ಆತನ ಬಾರಿ ಪುರ್ಲುಡು ದಾದೊಂದು ನಾಡ್ದು ತೂಕ ಬಂದಾಗ ಒಂಜಿ ಪೋಡೆ ಅಪ್ಪ ನಮ್ಮ ಚಿತ್ರ ಮಂದಿರ ಕೈಕೋಸ್ಕರ ಯಾಪ ರಿಲೀಸ್ ಏಪ್ರಿಲ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಡೇಟ್ ನೆನಪುದಿಲ್ಲ ಪನ್ನೊಂದು ಸೊ ಬಾರಿ ವಿಶೇಷమైన ತಂಡದ ಪರಿಚಯ ಪಂಡೆರಾರು ಕುಡ್ಲದ ಒಂದು ಎನರ್ಜೆಟಿಕ್ ಆದ ನಂಚಿನ ಯಂಗ್ ಅಂಡ್ ಟ್ಯಾಲೆಂಟೆಡ್ ಟೀಮ್ ಅವು ಟೀಮ್ ಕ್ಲಾನ್ ನಮ್ಮೊಟ್ಟುಕೊಂಡು ತೊಟ್ಟುಗು ನಮ್ಮ ಕುಡ್ಲದ ಟೈಗರ್ ಅಲ್ಲಿ ರೆಂಗಲ ಪಿಲಿ ಅಶ್ವಿನಿದ ಬಾರಿ ಪೊರ್ಲುಡು ಪುಗಾರ್ತಿ ಪಡೆಯಿನಾರು ದಯಪಂಡಗ ಪಿಲಿ ನಲಿಕೆ ಅದು ಪತ್ತದ ಮುಂಜಾತು ವೇದಿಕೆ ಪಿಲಿತ ಮರ್ಗೆಲ್ಲ ಬಾರಿ ಪೊರ್ಲುಡು ಶೈಲಿ ಕೊರ್ನಾರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಟೀಮ್ ಕ್ಲಾನ್ ನಮ್ಮೊಟ್ಟು ಜೊತೆ ಅದನ್ನು ಐಕೋಸ್ಕರ ನ್ಯಾಪಲ ಬಂದು ಬೈಂದು ಟೀಮ್ ದ ಪುದರ್ ದೇವದಾಸ್ನ ಲೀಲಾ ಸೊ ವಂಚದಪ್ಪನ ಮಾತೆರೆಗಳು ಉಡಲ್ಜಿನ ಸೊಲ್ಮೇಲೆ ಬಂದದ್ದು ಬತ್ತಿ ವಿನ್ನರಿಗೆ ದೇವರನ ಸ್ಥಾನಮಾನ ಕೊರಪುಣಕ್ಲವು ತುಳುವೆರಿಗೆ ಐಕೋಸ್ಕರ ವೈದ್ಯನ ವಿನ್ಯರ್ನ ಪರವಾದ ನಮ್ಮ ಕುಟ್ಟದ ಗುರ್ಕಾರ್ಲು ಸೊ ದಯಮಂತದ ವಿಕಾಸ್ ಕುಂಪಲ ದಯಮಂತ ವೇದಿಕೆ ಬರೋಡು ಪ್ರವೀಣನ ಇರ್ಲ ಜೊತೆ ಅದು ಬರೋಡು ಸೊ ಎಂಗಲ್ಲ ಈ ಒಂಜಿ ನಿರ್ದೇಶಕರಿಗೆ ದಯಮಂತ ಶಾಲನ್ನು ಪುದಿತದ್ದು ನೆಂಪುದ ಕಾಣಿಕೆ ಕೊರುಡು ಈ ಪುರ್ಲದ ಲೇಸದ ಬರೋದು ಮಾತ ತಂಡದ ಪರವಾದ ಎಂಗಲ್ಲ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಈ ಪುರ್ಲದ ಲೇಸದ ಬರೋದು ಮಾನಾದಿಗೆ ಪಡಿ ಒಂದು ಎನ್ನ ಟೀಮಿಗೆ ಎಂಕ್ಲ ಪರ್ಸ್ನಲಿ ಥ್ಯಾಂಕ್ ಆರತ್ತಂಡು ಅಂಡ್ ಎಲ್ಟನ್ ಪೂರ ವರ್ಡ್ಸ್ಗೆ ತೊಂಡೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೆ ಅಲ್ಗ US ಹಿಡ್ದು ನಮ್ಮ ಕೊಲ್ಲಿಯ US ಹಿಡಂದು US ಹಿಡ್ದಲ್ಲ ಬೈದೇರು ಕುಡ್ಲ ಮುಟ್ಟ ನಮ್ಮ ಟೀಮ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಕುಡೊಂಜಿ ಮಲ್ಲ ಥ್ಯಾಂಕ್ಸ್ ಹೆಂಗೆ ಪ್ರಕಾಶ್ ಸರ್ಗೆ ಪನ್ರೆ ಉಂಡು
ನಮ್ಮ ಸಾಂಗ್ ಟು ಇಯರ್ ಪ್ರಕಾಶ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಸಾಂಗ್ ಈರ್ನ ವೋಕಲ್ಸ್ದ ಆ್ಯಂಡ್ ಇಂಕ ಐಡಿಯಾನೇ ಇಜ್ಜಿ ಒಂದು ವೋಕಲ್ಸ್ ಏರ್ ಕೊಡ್ತೀವಿ ಅಂದಿತ್ತು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಎಸ್ ತುಲಿ ಪ್ರೊಡ್ಯೂಸರ್ ಪಂಡಿರ್ ನಾನು ಡಬಲ್ ಹಾಕೊಂಡವೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಯು ಕ್ಯಾನ್ ಹ್ಯಾವ್ ಯುವರ್ ಸೀಟ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ ಯು. ಮೊದಲೇ ಕಾರ್ಯಕ್ರಮದ ದುಮ್ಮುಕೊನ ಒಂದಲಿ ಪುರ್ಲದ ಲೇಸಡ್ ನಮ್ಮ ಚಿತ್ರಕೂಟದ ಜೊತೆ ಆದಿತ್ಯರೆ ಅಂಜನೆಗಳ ಕುಡ್ಲದ ಒಂಜಾದ ಸೆಲೆಬ್ರಿಟಿ ನಕಲು ವೇದಿಕೆ ಎದುರುದು ಮನಗೆ ಇಲ್ಡುಲ್ಲೇರೆ ಅಗಲ ಪರಿಚಯ ಅನ್ನು ಪನ್ಪೆ ನನಜು ಬಾರಿ ಪುರ್ಲದ ಪದನಕ್ಕೆ ಐಬಕ್ ಒಂಜಿ ಸೆಲೆಬ್ರಿಟಿ ಕೂಡ ವೇದಿಕೆಗೆ ಎದುಕೊಂಡು ಬಂದು ಈ ಪುರ್ಲದ ವೇದಿಕೆಗೆ ನನಜಿ ಟ್ಯಾಲೆಂಟೆಡ್ ಸಿಂಗರ್ ನಾನು ವೆಲ್ಕಮ್ ಅಲ್ತಂದಲ್ಲ. ಎಸ್ ಸೊ ಆಂಡ ಈ ಪೊರ್ಲದ ವೇದಿಕೆ ನಾನು ಆಲ್ರೆಡಿ ಪಂಡೆ ಎಂಗ್ಲು ಕುಡ್ಲಾಡು ಉಪ್ಪುನಕಲ್ಲ ಎಂಗ್ಲು ತುಳುವನಾಡು ಉಪ್ಪುನಕಲ್ಲ ಎಂಗ್ಲೊಂದು US ದಕ್ಲು ಪನ್ನ ಪಾಸ್ಪೋರ್ಟ್ ಇಜ್ಜಂದ ಎಂಗ್ಲಿಂಚಿ ಬರ್ಪುನಕ್ಲು ಆಂಡ ಎಂಕ್ಲು US ಬಣ್ಣ ಉಳ್ಳದ ಮರ್ಗಿಲ ಜೊತೆ ಅದು ಉಪ್ಪುನಕ್ಲು ಆಂಡ ಐತೆ ವೇದಿಕೆಗೆ ಬರ್ಪುನಾರು ಅರಿನ ತೂನಗಾರುವ ಕಂಟ್ರಿದಾರನ್ನು ಗೊತ್ತಾಪುಚ್ಚಿ ದಯಪಲ್ಲೆಗೆ ಆರು ಕರಿನೊಂಜಿ ತಿಂಗಳು ಶ್ರೀಲಂಕಾ ಇಡ್ತೀರು ಒಂತೆ ಅಂಚಿಂಚಿ ತುಪ್ಪೆ ಸ್ಟೇಟಸ್ ಬೇರೆ ಎಂಡುಲ್ಲಿರು ಅಂಚದುಪ್ನಾಗ ಮಾತ ಕಂಟ್ರಿಗೆ ಪೊಗ್ಗುದು ಬೈದೇರು ವಾರ ಒಂದು ನನತ್ತೆ ಪೋವಾಯರು ಆರು ವಾರ ಮುಗಿನ ಹಿಡಿದು ಬಕ್ಕ ಪೋವೇರು ಆಂಡ ಆರು ಪೊರ್ಲದ ವೇದಿಕಡಿ ಜೊತೆ ಒಂದು ಪಣ್ಣ ಕೊಂಚ ಇಂಟರ್ನ್ಯಾಷನಲ್ ಸಿಂಗರ್ ಅದ್ ನಮ್ಮಟ್ಟು ಜೊತೆ ಅದು ಪುನರ ಅಂಚದುಪ್ನವರ ಜೋರೇನ ಕೈತಾಟಿ ಬಾಡು ಅವರ ಜೋರೇನ ಕೈತಾಟಿ ತೊಟ್ಟುಗು ನಮ್ಮ ಕೊಲ್ಲಿದ ಮಣ್ಣ ಗೆದ್ದುಕೊಂಡಾಗ ಬಾರಿ ಪೊರ್ಲದ ಪದ ತೊಟ್ಟುಗು ಸೊ ವೇದಿಕೆ ಬರೋಂದುಲ್ಲೇರೆ ಸೊ ಮಾಯಾವಿ ಪದ ತೊಟ್ಟುಗು ವೇದಿಕೆ ಜೊತೆ ಒಂದುಲ್ಲೇರೆ ಸೊ ಸುಪ್ರೀತ್ ಸಫಲಿಗ ಗೊರ ಜೋರೇನ ಕೈತಾಟಿ ಬಾಡು and kindly requesting all the ladies and gentlemen, so please put your hands together for Supreet Sabaliga on stage. ನಕ್ಷತ್ರ ಚಂದ್ರು ಕೊಡಲೇನು ಮಾಯಾವಿ ಮಾಯಾವಿ ನಿನಗೂ ನೀನು ಮುಂಜಾನೆ ಬಿಸಿಲು ನೀನು ಸಾಲದಿರು ಹಾಡು ನೀನು ಬೇಕೆನಿಸೋ ಸಂಜೆ ನೀನು ಎದೆಯ ದುನಿಗೆ ಬೆಳಕು ನೀನೆ ನೀನಾದೆ ನೀನಾದೆ. ರಸ್ತೆಯಲ್ಲಿ ಸಂತೈಸು ಅವಳೇ ಗಾಳಿ ಸಾಗರದ ಬಾನಿನಲ್ಲಿ ಕಂಗೊಳಿಸು ಅವಳೇ ನೀರಿ ಸಮಯ ನಿಂತದೆ ಅವಳ ಕೈಯಲ್ಲಿ ನಾನು ಶರಣಾದೆ ಅವಳ ಗುಂಗಿನಲ್ಲಿ ಮುಂದೆ ಸೋಸೆ ಹೋದೆ ಮಾತೆಲ್ಲ ಬಾನೋಡು ಸೋದೆ ಹೋದೆ ನೀ ಮೊದಲ ಕೊನೆಯ ಆಸೆ ನನ್ನ ಎದೆಗೆ ಹಿಡಿಸು ಆಶೆ ಅನುರಾಗದಲ್ಲಿ ಕೊನೆ ಬೀದಿಯಲ್ಲಿ ನನಗೂ ನಿನಗೂ ಮನೆ ಮಾಡಿರುವೆ ಒಳಗೆ ಬರಲು ಕಡಲು ಕಿಟಕಿಲೇ ಕಾದೆ. ಯಾರಿಗೆಲ್ಲ ಹೊಸ ಚಿತ್ರದ ಗೀತೆಗಳು ಇಷ್ಟ ಸ್ವಲ್ಪ ಚಪ್ಪಾಳೆ ಕೊಡ್ಬೋದಾ? ಯಾರೋ ಮನಸ್ಸಲ್ಲಿ ಯಾರೋ ಇರದಾಗ ನನ್ನವಳ ಮನಸ್ಸಲ್ಲಿ ನನಗೆ ಬೇಕಿತ್ತು ಜಾಗ. ಹೃದಯ ಮೌನ ತಾಳುವಾಗ ಮಾತು ಹೇಗೆ ಆಡಲಿ ಹುಡುಕಿ ಹೋದೆ ಎಲ್ಲ ಗೂಡಿ ನೀನೇ ಸಿಕ್ಕ ಶಾಯರಿ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ನೀ ಮೊದಲ ಕೊನೆಯ ಆಸೆ ನನ್ನ ಎದೆಗೆ ಹಿಡಿಸು ಭಾಷೆ ಅನುರಾಗದಲ್ಲಿ ಕೊನೆ ಬೀದಿಯಲಿ ನನಗೂ ನಿನಗೂ ಮನೆ ಮಾಡಿರುವೆ ಒಳಗೆ ಬರಲು ಕಡಲೂರಕ್ಕೆ
ಥ್ಯಾಂಕ್ ಯು ಸೋ ಮಚ್. ಗೆಲ್ಸು ಥ್ಯಾಂಕ್ ಯು ಸೋ ಮಚ್ ಸುಪ್ರೀತ್ ಸಫಲಿಗ ಇನಿ ಕೊಲ್ಲೆಡುಲ್ಲಿರು ನನ್ನ ಮಾ ಕಂಟ್ರಿ ಉಪ್ಪಿರಂದು ಮಂಡ್ರಪ್ಪ ಜಾಂಡಲ ತೊಂದರೆ ಎಂಗ್ಲ ಊರ್ದು ಬತ್ತಿ ನಂಚಿನ ಕಲಾವಿದರು ಜೋರೇನ ಕೈ ತಾಡಿದ ಆಶೀರ್ವಾದ ಮಾಡೋರು ಮಾತೆಲ್ಲ ಜೊತೆ ಅದ ಸೊ ಕಾರ್ಯಕ್ರಮ ಇಂಗ್ಲ ದುಮ್ಮುಕೊಳೊಂದಿಲ್ಲ ಈ ಪುರ್ಲದ ಲೇಸರೇನು ಆಲ್ರೆಡಿ ಪಂಡೆ ಎಂಗ್ಲ ಕುಡ್ಲದ ಒಂದು ಜಾತ ಸೆಲೆಬ್ರಿಟಿನಾಗ್ಲಿ ಇಂಗ್ಲೋಡು ಜೊತೆ ಒಂದಿಲ್ಲಿರೋದು ಸೊ ಯಾನ್ಲ ಒಂಜಿ ವೇದಿಕೆ ಪಾತಿರೊಂದಿಲ್ಲ ಎಂದು ಪಂಡಾಗ ಒಂಜಿ ನೀರಿಡು ಒಂಜಿ ವ್ಯಕ್ತಿಲು ಒಂಜಿ ದರದು ನನಂಜಿ ದರಕ್ಕೆ ಪೋಡೋದು ನಮ್ಮ ವಾಡದ ಸಹಾಯದ ತೊನ್ನುವ ಆ ವಾಡನ್ ದುಮ್ಮುಕೊಂಡು ಪುಣೆಗೆ ನಮ್ಮ ನಾವಿಕ ಅಂದು ಪಂಪ ಅಂಚನೆ ಒಂಜಿ ಕಾರ್ಯಕ್ರಮ ವೇದಿಕೆ ನಡತಂದು ಬಂದಾಗ ಇಂಕ್ಲೆಗ್ಲ ನಿಕ್ಲೆಗ್ಲ ಒಂದು ಡಿಸ್ಟೆನ್ಸ್ ಉಂಡು ಮುಲ್ಪ ಆ ಡಿಸ್ಟೆನ್ಸ್ ಕವರ್ ಮಲ್ಪರೆ ಈ ಕಾರ್ಯಕ್ರಮದ ನಾವಿಕೆ ಇರೋದು ಬಂದಾಗ ಅವು ನಿರೂಪಕೆ ಎಂದು ಪನ್ಪ ಅಂಚದುಪ್ನಾಗ ಈ ಡಿಸ್ಟೆನ್ಸ್ ಕವರ್ ಮಲ್ಪುನೇಟಿ ಯಾನು ಮಾತ್ರ ಈ ವೇದಿಕೆ ತೂವೊಂದಿಲ್ಲ ಅಂಡ ಒಂಜಾತ ಕಾರ್ಯಕ್ರಮ ಮಲ್ತದು ಒಂಜಿ ವ್ಯಕ್ತಿ ತನ್ನ ಜೀವನ ನಿರೂಪಕನ ನಿಲಿಟ್ಟು ಶುರು ಮಲ್ಪೇರು ಐತೊಟ್ಟಿಗೂ ಆರು ಗೌರ್ಮೆಂಟ್ ಪುರಾತಿನ ಒಂಜಾತ ಬೇಲೆಯನ್ನು ಮಲ್ತದು ಐತೊಟ್ಟಿಗೂ ತಾನೊಂಜಿ ಯೂಟ್ಯೂಬ್ ಚಾನೆಲ್ ಓಪನ್ ಮಲ್ತದು ಅವಳು ನಮ್ಮ ಮಾತೆಲ್ಲ ಒಂಜಿ ಪೊಂಜನಕ್ಲು ಇಲ್ಲಡ ಬಾರಿ ಮೋಕೆ ಮಲ್ಪುನ ಬಣ್ಣಗಿ ಅಡುಗೆ ಮಲ್ಪುನೇಟ್ ಅಕ್ಲು ಇಲ್ಲಡಿ ಎತ್ತು ಮಲ್ಪೇರಂದು ಗೊತ್ತು ಜಾಂಡಲ ಟಿವಿಡ್ ಮಸ್ತ್ ಅಡಿಗೆ ಮಲ್ಪುನೇನು ಬುಕ್ಕುಡು ಬರೆಯೋದು ದೀಪಿರು ಅಂಡ್ ಆಪುನಿ ಕೊದ್ದಿಲ್ಲ ಸರ್ ಮಾತು ಅಂಚದಪ್ಪನಾಗ ಈ ಅರ್ನ ಜರ್ನಿ ಓಲ್ ಶುರುವಾನಂದು ಪಣ್ಣಾಗ ಈ ಅಡಿಗೆದ ಬಗ್ಗೆ ಪುಣಂಚಿನ ವಿಶೇಷತೆ ಯೂಟ್ಯೂಬ್ ಶುರುವಾಂಡ್ ಅಲ್ತರದ್ದು ದುಮ್ಮು ಬತ್ತದು ಅರೆಗಳ ಮನಸ್ಸಾಂಡ್ ಯಾನ್ ಖಾಲಿ ಯೂಟ್ಯೂಬ್ ಮಲ್ತನ ಯಾರು ನೇಟು ಒಂಜಾತ ಜನಕದಾಲ ಪ್ರಯೋಜನ ಆವೋಡು ಆ ಪ್ರಯೋಜನ ಆವೋಡು ಪನ್ಪುಣಂಚಿನ ದೃಷ್ಟಿಡಾರ ದಾದ ಮಲ್ತೇನೆ ಪಣ್ಣಾಗ ಏರಿಗೆ ಕಷ್ಟ ಉಂಟು ಅಕ್ಲಿಗೆ ದುಮ್ಮು ಬರ್ರೆ ಅಸಾಧ್ಯ ಆಂಡ ಜನಕ್ಲಿಗೆ ರೀಚ್ ಮಲ್ಪಡುದನ್ನ ಡಿಜಿಟಲ್ ಮಾಧ್ಯಮ ಬಾರಿ ಸುಲಭ ಅದಕ್ಕೋಸ್ಕರ ಈ ಡಿಜಿಟಲ್ ಮಾಧ್ಯಮ ಬತ್ತೊಂದು ಬಾರಿ ಪೊರ್ಲುಡು ಕಷ್ಟಡು ಉಪ್ಪುನಕ್ಲಿಗೆ ಬಾರಿ ಪೊರ್ಲುದ ಬೆನ್ನೆಲುಬಾದ ಒಂದು ವ್ಯಕ್ತಿತ್ವನ ಇನ್ನಿತ ಪೊರ್ತುಡು ಅವೇತ ಸಹಾಯನ ಮಲ್ದಿರ ಯಾರು ಯಾಪಲ ಪುದರದ ನಿರೀಕ್ಷೆ ಉಪ್ಪುನಂಚಿನ ವ್ಯಕ್ತಿ ಅತ್ತು ಆಂಡ ಆ ಪುದರದ ಮಾತರೆಗಳ ಗೊತ್ತು ನಾ ಪುದರದಾದ ಮತ್ತೆ ಏರ್ಲತ್ತು ಎಂಗ್ಲೊಟ್ಟಿಗೆ ಜೊತೆ ಆದುಲ್ಲೇರು ವಿಚೆ ವಿಖ್ಯಾತವರ ಜೋರಿನ ಕೈತಾಟಿ ಬಡ ಎಂಗ್ಲ ಕುಲ್ಯದ ಮರ್ಗೆಲದು ಬಿಡಿ ಉರುಡು ನಗಲ ಆ ಪೋಸ್ಟರ್ ಎಂಗ್ಲ ವಿಜೆ ವಿಖ್ಯಾತುಲ್ಲೇರು ಅಂಚದಪ್ಪ ನಮ್ಮ ಮಣ್ಣಗ ಜೊತೆ ಆತರು ಅವ್ರು ದಯಮಂತ ವೇದಿಕೆ ಜೊತೆ ಅವಡು ದಯಮಂತ ಬಲೆ ಸರ್ ಎಸ್ ಒಂಜಿ ನಿರೂಪಕರು ಬರ್ತೀರಿ ಎಂಗ್ಲ ವೇದಿಕೆ ಅಂಚದುಪ್ನಕ ಈ ಕಾರ್ಯಕ್ರಮದ ಲೇಸರ್ ಎಂಗ್ಲ ಜೊತೆ ಆತೀರಿ ಐತ ಒಟ್ಟಿಗೂ ಎಂಕಲ ಕುಡ್ಲದ ನನಂಜಿ ಸೆಲೆಬ್ರಿಟಿ ಉಲ್ಲೇರು ದಯಂದು ಪನ್ನಗ ಮುಲ್ಪೊಂಜಿ ಯೂಟ್ಯೂಬರ್ ಜಾಯಿನ್ ಆತೀರಿ ಆರ್ಲ ಶುರುವಾದ ಜರ್ನಿ ನಮಕ್ ನಿರೂಪಕನ ನಿಲಿಟ್ಟು ಆಂಡ ಇಂಚನೆ ಒಂಜಿ ನಿರೂಪಕ ನಮ್ಮ ವೇದಿಕೆ ಉಲ್ಲೇರು ಬಹುಶಃ ಅರ್ನ ವಿಚಾರದಾದಂದು ಪನ್ನಗ ನಮಗೆ ಮಾತೆರೆಗಳು ಗೊತ್ತುಂಡು ನಮ್ಮ ಬತ್ತಿ ಕೂಡಲ ಜನಕ್ಲಿಗೆ ಸೊಲ್ ಮೇಲೆ ಎಂಕ್ಲ ಸಂದೇಹ ಆಂಡ ಅರ್ನ ಸೊಲ್ಮೆ ಇಂಚ ಅಂದಕ್ಕೇನಾಗ ಏರು ಬಡಪತ್ತಡುಲ್ಲೇರು ಏರು ಈ ಪೊರ್ಲುದ ಲೇಸರು ಮಾತ್ರ ಎಂಗ್ಲು ಪೊರ್ಲುಡು ಪಿದಾರದು ಬರ್ಪ ಆಂಡ ಮನುಷ್ಯನ ಜೀವನ ಎಂಗ್ಲು ತುಯ್ಯರೆ ಪೊರ್ಲುಪ್ಪ ಆಯ್ನ ಜೀವನ ಇಂಚೊಂದು ಏರೆಗಳು ಗೊತ್ತುಪ್ಪುಜಿ ಆಯ್ನ ಜೀವನನ ನಿಜವಾಯಿನ ವಿಚಾರಣ ಜನಕ್ಲಿನ ದುಂಬ ದಿಕ್ಕಿಗೆ ದೀಪ ನಂಚಿನ ಒಂದು ವ್ಯಕ್ತಿತ್ವ ಇತ್ತು ನಾವು ಖಂಡಿತ ಬದಲ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ನಮಗೆ ಇಡೀ ತುಳುವನಾಡು ಮಾತ್ರ ಆಲ್ ಓವರ್ ಇಂಡಿಯಾ ಅದು ಇಂಟರ್ನ್ಯಾಷನಲ್ ಲೆವೆಲ್ ಇಲ್ಲ ಬಾರಿ ಪೊರ್ಲುಡು ಬಸರಿಸ ನಂಚಿನ ಒಂದು ಚಾನಲ್ ನಮ್ಮ ಸೊಲ್ಮೆ ಆಯ್ತು ಒಟ್ಟಿಗೂ ಅರೆಗೊಂಜಿ ಬಾರಿ ಪೊರ್ಲುದ ಪುದರುಂಡು ಸ್ವರ ಮನ್ಮತೆ ವಿಜೆ ಮಧುರಾಜನ ಮಟ್ಟಿಗೆ ಜೊತೆ ಆದಲೆ ರೈತೊಟ್ಟಿಗೂ ದಂಪತಿಗಳು ರೆಡ್ ಜನಲ ಜೊತೆ ಆದಲೆ ರೆಡ್ ಜನಲ ವೇದಿಕೆ ಬತ್ತನ ಬಾರಿ ಪೊರ್ಲು ಸಂಗೀತ ಕೀರ್ಲ ಜೊತೆ ಅಲ್ಲ ಬೆಲೆ ಬೆಲೆ ಪಿದೇರು ಬೋಣ ಒಟ್ಟು ಗುಪ್ಪಿರು ಮೂಲ ಕೊಲ್ಲೆಗೆ ಬಣ್ಣಗ ಬರ ಪೂಜಾರ ಅರ್ಥಲೆ ಬಲೆ ಸಂಗೀತಕ್ಕೆ ಬಲೆ ಬಲೆ ಜೊತೆ ಇಲ್ಲ ಎಸ್ ಇದು ಜನಕ್ಲಿಗೆ ಒಂದು ಕ್ವಶನ್ ಉಂಟು ಮೂಜಿ MC ಒಟ್ಟಾತೀರಿ ನನ್ನ ಮುಕ್ಲೇತು ಪಾತಿರುವಿರಂದು ಅಂಚದಪ್ಪನ ಖಂಡಿತವಾದಲ್ಲ ಬತ್ತಿ ಬಿನ್ನಿರನ್ನ ನೆಲೆಟ್ ರಡ್ಡು ಮದಿಪುಗೆ ಎಂಕ್ಲಿ ಆಪಲ ಕಿಬಿ ಅವಡು ದಾಯಂದ ಪನ್ನಾಗ ಇನ್ನಿತ ಪೊರ್ಲುದಲೇಸಿ ಇಂದು ಓವಿದ ಸಂಘಟನೆದ ವಿಚಾರ ಇಂದು ಮಾಪುನಿ ಒಂಜಿ ಮನುಷ್ಯನ ಜೀವನ ನಾನು ಇಲ್ಲಡಪ್ಪನ ಒಂದು ಕಾರ್ಯಕ್ರಮ ಪುನಿ ಎಂಕ್ಲಿ ಆಪಲ ನೆರ್ಪುನ್ಲಾಗೆ ಪುಗರುನ್ಲಾಗೆ ಅವು ಏರಂದು ಪಂಡ ಎಂಗ್ಲ ಡೆಕೋರೇಷನ್ ದಾಖಲೆಗೆ ಮೇಂಜಿ ಬೇಗ ಮುಗಿತದ ಕೊರಡೊಂದು ಯಾಪಲ ಇಲ್ಲಡ ಪನ್ಪ ಫಂಕ್ಷನ್ ಮಾತ್ರ ಆಯ್ನ ಇರ್ದ ಬಗ್ಗೆ ಎಂಗ್ಲ ಆಕ್ಲು ಡೆಕೋರೇಷನ್ ದಾಖಲೆ ಪೋಯ್ನ ಇರ್ದ ಬಗ್ಗೆ ಎಂಗ್ಲು ಪುಗಾರುವ ಬಾರಿ ಪೊರ್ಲಾತನದ ಡೆಕೋರೇಷನ್ ಎದುರು ಪುಗಾರು ಜೀರಿ ಇರಲ್ಲ ಆಂಡ ಆ ಪೊರ್ಲುದ ಲೇಸನ ಪೊರ್ಲು ಮಂತ್ ಗೊರಪುನಕ್ಲಿ ಏರಂದು ಪಂಡಾಗ ಅವು ಡೆಕೋರೇಷನ್ ದಾಖಲೆ ಅಂಚಿನ ಬಾರಿ ಪೊರ್ಲುದ ಪೊಲ್ಲಬುಣ ದೇವೊಂದು ಈ ಕಾರ್ಯಕ್ರಮ ದುಮ್ಮುಕೊನತ ಅಂಚಿನ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ದ ಈ ಮ್ಯೂಸಿಕಲ್ ನೈಟ್ 2026 ಜಟನಿಗಳು ಜೊತೆ ಆತರ ಈ ಪೊರ್ಲುದ ವೇದಿಕೆಗಳ ವಿಕಾಸ ನೆಲರು ವೇದಿಕೆ ಬರುಡು ಬಲೆ ಬಲೆ ದಯಪನಗೆ ಎಂಗ್ಲ ವಿಖ್ಯಾತ ಒಂಜಿ 10 ವರ್ಷದ ದುಂಬುದ ಜರ್ನಿಡ್ ಒಂಜೇ ಟೇಬಲ್ ಬೇಲೆ ಮಂತಂದಿತ್ತಾರೆ ನಿಖಲ್ ಅಂಚದುಪ್ನಾಗ ಆ ನೆನಪುನ ಗೆಳೆತನದೊಟ್ಟಿಗಿರಿ ವೇದಿಕೆ ಜೊತೆ ಆತಾರೆ ಅಂಚದುಪ್ನಾಗ ಈ ಪೊರ್ಲದ ಲೇಸದ ಬಗೆಟ್ ಎಂಕ್ಲ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಷನ್ ಬಗೆಟ್ ಈ ಬಣ್ಣದ ಬಗೆಟ್ ಒಂಜಿ ರಡ್ಡು ಪಾತಿರಬೇಕೇತನ ಸೇರಿರುವಂತ ಎಲ್ರಿಗೂ ಕೂಡ ಪ್ರೀತಿಯ ನಮಸ್ಕಾರ ಮಾತ್ರ ನಮಸ್ಕಾರ ಸೊ ಥ್ಯಾಂಕ್ ಯು ಸೋ ಮಚ್
ಇದೊಂದು ದೊಡ್ಡ ವೇದಿಕೆ ಇಂಚಿನೊಂಜಿ ಪೊರ್ಲಾಯಿನಂಚಿನ ವೇದಿಕೆಡ್ ಎಂಕೊಂಜಿ ಬತ್ತದ ಅವಕಾಶ ಮಲ್ತಿಕೊರ್ನಂಚಿನ ಎನ್ನ ಆತ್ಮೀಯ ಮಿತ್ರಾದೀಪನಂಚಿನ ವಿಕಾಸ್ ಸಾರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಬನ್ವೆ 2018-19 ನಮ್ಮ ಭಾರತ ಸರ್ಕಾರದ ಒಂಜಿ ಕೆಲಸ ಸೊ NYKಡ್ ಒಟ್ಟಿಗೆ ಕೆಲಸ ಮಲ್ತಿನಾರು ಒಂಜಿ 7 ವರ್ಷ 2 ವರ್ಷದ ಜರ್ನಿ ನಮ್ಮ ಒಂಜಿ ಫ್ರೆಂಡ್ಶಿಪ್ ಐದು ದುಂಬುಲ ನಮ್ಮ ಮೋಹಿತಣ್ಣೆ ಪನ್ಲೆಕ್ಕನೆ ಏನೊಂಜಿ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಗೌರ್ಮೆಂಟ್ ಜಾಬ್ ಹಿಡಿತಿನೇ ಐದು ಬುಕ್ಕ ಜರ್ನಿ ನಮ್ಮ ದಾದಾಂಡ್ ಪಂಡ ಎಂಚ ಸೋಷಿಯಲ್ ಮೀಡಿಯಾಗೆ ನಮ್ಮ ಬತ್ತ ಐಟ್ ಜರ್ನಿ ಕಂಟಿನ್ಯೂ ಮಲ್ತಂದು ಪೋಯ ಸೊ ಬಾರಿ ಮಲ್ಲ ಹೊಡೆತದೊಟ್ಟಿಗೆ ಜೀವನ ಬೇರೆ ಕಡೆಗೆ ಟರ್ನ್ ಮಲ್ಪುರಂಚಿನ ಅವಕಾಶ ಬತ್ತಂಡು ಸೊ ಮದುವಣ್ಣೆಲ್ಲ ಎಲ್ಲ ಡಾನ್ ಬಾಸ್ಕೋ ಹಾಲ್ಡ್ ಒಂಜಿ ಮಂಜಲ್ ಪಾದೆ ಪನ್ಪುರಂಚಿನ ಒಂಜಿ ಮೂವಿಗೆ ಆರೆಗಾನಿ ಸನ್ಮಾನ ಆದಿತ್ತಂಡು ಅವು 2016 ಐದು ಬುಕ್ 2026 ಮತ್ತಿಕೊಂದಿಲ್ಲ ಸೊ 10 ವರ್ಷದ ಬುಕ್ ಆ 10 ವರ್ಷದ ಬುಕ್ ಆರೆ ನಂಗೆ ಗೊತ್ತುಂಡು ಸೊ ಆರೇನ ಒಂಜಿ ಬಾರಿ ಮಲ್ಲ ಒಂಜಿ ಜರ್ನಿದೆಲ್ಲ ವಿಚಾರಣೆ ಅನ್ನು ತಗೊಂಡು ಬತ್ತಿನ ಆರ್ನೆಲ್ಲ ಬಾರಿ ಮಲ್ಲ ಅಭಿಮಾನಿ ಅಂಚನೆ ನಮ್ಮ MK ಹೋಸ್ಟ್ ಆರ್ನೆಲ್ಲ ಬಾರಿ ಮಲ್ಲ ಒಂಜಿ ಅಭಿಮಾನಿ ಸೊ ವಿಕಾಸ್ ಅಣ್ಣ ಈರ್ನ ಒಂಜಿ ಈತ್ ಪೊರ್ಲಾಯಿನ ಅಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಎನ್ನನ್ನು ಗೆಸ್ಟ್ ಆದ ಲೆತ್ತದು ಮಾತಿರನೊಟ್ಟಿಗೆ ಪಾಲ್ಪಡೆಯರ ಅವಕಾಶ ಮಲ್ತಿಕೊರ್ತಾರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ಡೆಕೋರೇಷನ್ ಫೀಲ್ಡ್ 10 ವರ್ಷದ ಜರ್ನಿ ಪಂಡ ಅದು ಸುಲಭ ನಂಚಿನ ವಿಚಾರ ಸೊ ಏನ್ಲ ಸ್ಟಾರ್ಟ್ ಮಾಡ್ದಿತ್ತೆ ಎನ್ನಲ್ಲ ಒಂದು ಇವೆಂಟ್ ಬೋರ್ಡ್ ಬಂದು ಆ ಇವೆಂಟ್ ಆತು ಈಸಿ ಅದು 1 ವರ್ಷಲ ಪತ ಒಬ್ಬನ ಕುಸಲ್ದ ವಿಷಯ ಅತ್ತು ಬುಕ್ಕ ನಮ್ಮ ದಾದ ತಿಂಗ್ ಮಾಲ್ ಪಾತು ಸುಲಭದತ್ತು ಬಟ್ 10 ವರ್ಷದ ಈ ಜರ್ನಿನ ಆರು ಮಂತಿನ ಮಾತ್ರ ತಂದೆ ಆರನ ಲೈಫ್ಗೆ ಒಂಜಿ ಶಕ್ತಿ ಮಾತ್ರ ತಿಕ್ಕಿನ ತಂದೆ ಇದು ಈತು ಜನತ ಪ್ರೀತಿನ ಸಂಪಾದನೆ ಮಲ್ತೇರಿ ಪಂಡ ವಿಕಾಸ್ ನಿಜವಾದ್ಲ ಗೆಂದಿದೇರಿ ಬಂದಿ ಅನ್ನು ಈ ಸಂದರ್ಭ ಪಂಡ್ರ ಇಚ್ಛೆ ಪಡೊಂದಿಲ್ಲ ಅಂಚನೆ ಮೂಲ ಸೇರ್ನಂಚಿನ ನಮ್ಮ ಲೆಕ್ಕನೆ ಏಪಲ ಯಾನ್ ಮೂಲ ಬತ್ತು ಸ್ಟೇಜ್ ಉಂತದ್ದು ಪಾತಿರ್ನ ಎಲ್ಲ ತಿರುತುಂತದ್ದು ಏರು ಸ್ಟೇಜ್ ಇಟ್ಟು ಪಾತಿರು ಆಗ್ಲೇ ನಮ್ಮ ಚಾನೆಲ್ದ ಮುಖಾಂತರ ತೋಜ ಹೊಂದಿಪ್ಪ ಸೊ ಮಸ್ತ್ ಜನ ನಮ್ಮ ಫೋಟೋಗ್ರಾಫರ್ಸ್ ವಿಡಿಯೋಗ್ರಾಫರ್ಸ್ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸರ್ಸ್ ಅಂಚನೆ ಹಬ್ಬಕ್ಕ ಟಿವಿದ ಲೈವ್ ದ ಟೆಲಿಕಾಸ್ಟ್ ಮಲ್ಪನಂಚಿನ ಮಾತ ಟೀಮ್ ನಮ್ಮೊಟ್ಟಿಗೆ ಮೂರು ಸೇಲ್ರಂಚಿನ ಮಾತ ನಮ್ಮ ಬಂಧುಲು ಅಮ್ಮನಗಲು ಸಜ್ಜನ ಬಂಧುಲು ಜೋಕುಲು ನಿಕ್ಲೆ ಮಾತರೆಗಳ ಥ್ಯಾಂಕ್ ಯು ಸೋ ಮಚ್ ಈತೊಂಜಿ ಮಲ್ಲ ವೇದಿಕೆಡು ಬತ್ತದು ಉಂತದು ಎರಡು ಪಾತಿರ ಈತ ಮಲ್ಲ ಘಟಾನಿ ಗೊಟ್ಟಿ ಕಲಾವಿದರನೊಟ್ಟಿಗೆ ಅವಕಾಶ ಮಲ್ತಿಕೊರ್ನೈಕ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇನ್ನಿತ ನಮ್ಮ ಸಿಂಗರ್ ಪ್ರಕಾಶ್ ಮಾದನ್ ಸರ್ ಆದಿಪ್ಪು ಆರ್ನ ಮಿಸಸ್ ಆದಿಪ್ಪ ಅಂಚನೆ ಹರ್ಷದಣ್ಣ ಥ್ಯಾಂಕ್ ಯು ಸೋ ಮಚ್ ನಿಗ್ಲೊಟ್ಟಿಗೆ ನಿಗ್ಲ ಮಾತ ಒಂಜಿ ಅಭಿಮಾನಿ ಆದಿಪ್ಪನ ಎಂಕ್ ಮುಲ್ ಬತ್ತದ ಇದ್ರ ಮಾತ ಕೇನ್ ಅಂಚಿನ ಅವಕಾಶ ಹೆಂಗ್ ತಿಕ್ಕಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ನಂಬುನ ಅಂಚಿನ ಮಾತ ದೈವಿಕ ಶಕ್ತಿಲು ವಿಕಾಸ್ ಆರೆಗೆ ಮುಲ್ ಸೇರ್ನ ದಿಪ್ಪನಂಚಿನ ವೇದಿಕೆ ಡಿಪ್ಪನಂಚಿನ ಗಿಲಗು ವೇದಿಕೆ ಇಡ್ದ ತಿರ್ತಿಪ್ಪನಂಚಿನ ಮಾತರೆಗೆಲ್ಲ ಎಡ್ಡೆ ಮಲ್ಪಡು ಏಪಲ ಜೀವನ ಡಿಪ್ಪನಂಚಿನ ಬೇನೆ ಮಾತ ದೂರ ಹೋದು ಪ್ರತಿಯೊರಿನ ಜೀವನಗಳ ಖುಷಿಯೇ ತಿಕ್ಕಡು ಬಂದೆ ಅನ್ನೋ ದೇವರೆಡ ಕೇನುವೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ವಿಜಯ್ ವಿಕೇತನಗರ ಜೋರಿನ ಕೈತಾಡಿದ ಆಶೀರ್ವಾದ ನಮ್ಮ ಕುಲ್ಯದ ಜನಕುಲರ ಕೊರಡು ಪನ್ಪುಡಂಚಿನ ಭಿನ್ನಪನ ಮಲ್ತಂದು ಸೊ ಇಂಗಲ್ನ ಸ್ವರ ಮನ್ಮತನ ಸ್ವರನ ಕೇನ್ನಂಚಿನ ಪೊರ್ತು ಸೊ ವಂಚದೊಪ್ಪನಾಗ ಮದುವನ್ನ ಈ ಪುರ್ಲದ ಲೇಸದ ಬಗ್ಗೆ ಒಂಜಿ ರಡ್ಡು ಮದಿಪ್ಪು ಬಹುಶಃ ಎಂಕುಲೇನಿ ಪಾತ್ಯರ್ಜ ಪೋನ ಕೊನಪಿನಿ ಆಜಾನ ಅಂಚಾದು ಸುರುಕಾದು ಬಾರಿ ಮುಖ್ಯದ ಶುಭಾಶಯ ಬಹುಶಃ ಒಂಜಿ ನಮ್ಮ ಡೆಕೋರೇಷನ್ ದಕ್ಕಲು ಒಂಜಿ 10ನೇ ವರ್ಷದ ಸಂಭ್ರಮ ಅನ್ಕೊಂಡು ಬಂದ ಅಂದ ಈ ಡೆಕೋರೇಷನ್ ದಕ್ಕಲು ಮಾತ್ರ ಬಂದು ಎನ್ನು ಐಕುರ ವಿಕಾಸ ಅನ್ನಂಗೆ ಬೊಕ್ಕ ವಿಕಾಸ ಅನ್ನ ಟೀಮ್ ದಕ್ಲಿಗೆ ನಾ ಬಾರಿ ಆತುಲ್ಲ ಬಹುಶಃ ಕೊಲ್ಯದ ಈ ಪರಿಸರ ನಮ್ಮಲ ನಿರೂಪಣೆಗೆ ಬರೋದು ಬಾರಿ ಆತು ಮೋಕೆ ತೋಚ್ಪೋನು ಚಿತ್ತನ ಈ ಊರು ದಕ್ಕಲು ಬಹುಶಃ ವಿಖ್ಯಾತನ ಆ ಬ್ಯಾನರ್ ಬಾರ್ದಿತ್ತಾರಲ್ಪ ಇಂಕೆಲ್ಲ ಬಾರಿ ಖುಷಿ ಅಂಡು ವಿಖ್ಯಾತನೆಲ್ಲ ಬರೋದಿಲ್ಲ ಬಂದು ಬಹುಶಃ ನೀನು ಸೋಷಿಯಲ್ ಮೀಡಿಯಾದ ಅದೊಂದು ತೂಲೆ ಕೇವಲ ಮನೋರಂಜನೆಗೆ ಮಾತ್ರ ಒಂಜಾತ್ ಬಡಪತ್ತುಡು ಪುನಶ್ಚಿತ್ತನ ಜನಕುಲೆಗ್ಲ ಅದರೊಂದು ಸಹಕಾರ ಕೊರೊಂದೊಲ್ಲ ಬಂದಾನೊಂದು ಬಾರಿ ಮಲ್ಲ ಬೇಲೆ ವಿಖ್ಯಾತನ ಬಹುಶಃ ಪ್ರತಿಯೊಂದು ವಿಡಿಯೋಲ್ಲ ತೂಂದು ವಿಖ್ಯಾತನ ಅಂಚನೆ ಇಂಕೊಲ್ಲ ಒಂದು ಎಲ್ಲಿಯ ಶುರು ಮಂದಿನಿ ಮುರಾಣಿ ಗಾನಗ ಒಂದು 2 ವರ್ಷ ಅಂಡ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಎರ್ಮಾತ ತೂತಿಜಾರು ಒಂಚೂರು ತೂಲೆ ಬಹುಶಃ ಅದನ್ನೊಂದು ಬೇಲೆ ಮಂತ್ರನಲ್ಲ ಇಲ್ಲ ಐಕನಿಕಲ್ಲ ಮಾತಿರಲ್ಲ ಸಹಕಾರ ಪಡಿ ಬಹುಶಃ ಒಂದು ಪಾತಿರನ ಚಿತ್ತನ ಪುರ್ತು 10 ಬಂದೇನು ಮಾತಿರಲ್ಲ ಕಾತುಕೊಳ್ತೀನಿ ಮ್ಯೂಸಿಕಲ್ ನೈಟ್ಗೆ ಬಹುಶಃ ಎಲ್ಲ ರಜೆ ಇತ್ತಿನ ಇರ್ದವರ ಈತ ಜನ ಉಳ್ಳೇರಿತ್ತೆ ಈ ಜನ ಏಪಣಿ ಬೋಟ್ವಿ ಅಂಚ ಅದು ಕಡೆ ಮುಟ್ಟಲ್ಲ ಇತ್ತದು ಕಾರ್ಯಕ್ರಮನೆ ಪುರ್ಲು ಮಲ್ಪಗೊಂದು ವಿಕಾಸನ ಪ್ರೋಗ್ರಾಮ್ ಅತ್ತು ಒಂದು ನಮ್ಮ ಊರದ ಪ್ರೋಗ್ರಾಮ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಪುರ್ಲ ಮದಿಪು ಎಂಗಲ್ ಕಿವಿಯ ಇಲಕಂಡ ಸೊ ವಂಚನೆ ಕಾರ್ಯಕ್ರಮ ಎಂಗಲ್ ದುಮ್ಮುಕೊಂಡು ಒಂದಲ್ಲ ಏನ ಕಡೆ ಬಂಡೆ ಬತ್ತಿ ಬಿನ್ನೆರಿಗೆ ದೇವರ ಸಾಂಡಮ್ಮ ನಾನನ್ನಲ್ಲ ಈ ಪುರ್ಲದ ಲೇಸದ ಬಗ್ಗೆ ನೆಂಬುದ ಕಾಣಿಕೆದ ಬಾರಿ ಪುರ್ಲದ ಪುರ್ತುನೆಗಳ ಜೊತೆ ಅದ ದಯಮಂತದ ವಿಕಾಸ್ ಕುಂಪಲ ಅರ್ನೊಟ್ಟು ಗುಪ್ಪುಣಜನ ನನಂಜಿ ಶಕ್ತಿ ಎಂಗ್ಲಾರ್ನ ಮೆಗ್ಗೆರ್ ರಿತೇಶ್ ದಯಮಂತ ದೀರ್ಲ ವೇದಿಕೆ ಬರೋಡು ಬಲೆ ಎಸ್
ವಿಚಿ ವಿಖ್ಯಾತ ಅಂಚನೆ ವಿಚಿ ಮಧುರಾಜ್ ಅಂಚನೆ ಇಂಗಳ ಸಂಗೀತ ಕಲಾ ಜೊತೆಯಾದಲ್ಲಿರೆ ಸೊ ಈ ಪೊರ್ಲದ ಲೇಸದ ಮಾನಾದಿಗೆ ಮಲ್ಪುನಂಚಿನ ಬಾರಿ ಪೊರ್ಲದ ಪುರ್ತು ನಿಕಲ ಅಮೂಲ್ಯವಾದ ಪುರ್ತು ನೀ ಪೊರ್ಲದ ಲೇಸಿಗೆ ಎಂಗಳೊಟ್ಟಿಗೆ ಜೊತೆಯಾದಲ್ಲರ ಅಂಚದ ಉಪ್ಪನಕ್ಲಿಗೆ ಉಡಲ್ ತಿಂಜಿನ ಸೊಲ್ಮಿಲೆ ಸಂದಾಯ್ತ ಮಲ್ತಂದಲ್ಲ ದಯಮಂತದ ಪ್ರೀತಿಶನ ಇರ್ಲ ಜೊತೆಯಾದ ಪುಲಿ ಥ್ಯಾಂಕ್ ಯು ಸೋ ಮಚ್ ಉಡಲ್ ಇಂಜಿನ ಸುಲ್ಮಿಲೆ ಸಂದಾಯ್ತ ಮಲ್ತಂದಲ್ಲ ಇಂಚನೆ ನಿಕಲ ಆಶೀರ್ವಾದ ಇಂಗಲ ಕೂಟದ ಮಿತ್ತ ನಿರಂತರವಾದ ಉಪ್ಪಾಡು ಬಣ್ಣದ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮದನ ಕೊಡಂಜಿ ಮರದ ಬೋದಿತ್ತ ಇನ್ನು ಏರ್ ಮಾತಾ ಬೈದರಲ್ಲ ಏಪ್ರಿಲ್ 1 ತಾರೀಕಿಗೆ ಮಾತಿರಲ್ಲ ಬರೋಡು ಈ ಜನತ ಮದಿಮೆ ಪೂರ ಬರ್ಲಿ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಧವನ ಸೊ ವೆಂಚನ ನಿಕಲ ಆಶೀರ್ವಾದ ಕಲಾವಿದರ ಮೇಲೆ ನಿರಂತರವಾದ ಉಪ್ಪಾಡು ಬಣ್ಣದ ಕಾರ್ಯಕ್ರಮದ ವೀಕ್ಷಣೆ ನಿಕಲ ಜೊತೆಯಾಲೆ ಬಣ್ಣದ ಕಾರ್ಯಕ್ರಮ ದುಮ್ಮಕೊನ ಒಂದಲ್ಲ ಬಂದಲೆ ಈ ಪೊರ್ಲದ ಲೇಸ ನಮ್ಮ ಮಾತೆಲ್ಲ ಜೊತೆಯ ತಂದಿತ್ತಿನ ಖಂಡಿತವಾದಲ್ಲ ಎಂಗಳ ಪಾತ್ರಕ್ಕೆ ಏನಿರತ್ತೆ ಪೊರ್ಲದ ಪದಕ್ಲಿನಕ್ಕೆ ಏನಿರೆ ಅದಕ್ಕೋಸ್ಕರ ಈ ಪೊರ್ಲದ ಲೇಸ ನಿಂಗಳ ಜೊತೆ ತಂದಿತ್ತಿನ ಮನೆ ಒಂಜಾತ ಜನಕಲ್ನ ಟೇಸ್ಟ್ ಬೇತೆ ಬೇತೆ ಉಪ್ಪುನಿಗೆ ಕರೆಕ್ಟ್ ಅದೇ ನಮ್ಮ ತಿನ್ಪಿನ ತೆನೆಸೆಲ್ಲ ಒಂಜಾತ ವಿಭಾಗ ಒಂಜಾತ ಟೇಸ್ಟ್ ಚೇಂಜಸ್ ಉಪ್ಪು ಕೆಲವರಿಗೆ ಚೀಪೆ ಬಣ್ಣ ಮಸ್ತ್ ಇಷ್ಟ ರಜನೀಶನ ಮಸ್ತ್ ಇಷ್ಟ ಕೆಲವರು ಚೀಪೆ ಬಣ್ಣ ಮಸ್ತ್ ಇಷ್ಟ ಕೆಲವರಿಗೆ ಖಾರ ಪಂಡ ಮಸ್ತ್ ಇಷ್ಟ ನೆಟ್ ಏತ ಜನಕ್ಕೆ ಚೀಪೆ ಬಣ್ಣ ಇಷ್ಟ ಅದಕ್ಕೆ ಕೈದಿರ್ಪಲಿ ಕೇಳಿ ಅವು ಐಸ್ ಕ್ರೀಮ್ ಅವನತೆ ಏತ ಜನಕ್ಕೆ ಖಾರ ಪಂಡ ಇಷ್ಟ ಬಚ್ಚವು ಅಕ್ಲೆ ಕಟ್ಲೆಟ್ ಕೊಡ್ತೇರೆ ಕಟ್ ಸರಿ ಸಂದನ್ ಓಕೆ ಆಂಡ ನಮ್ಮ ತಿನ್ಪುಣ ತೆನೆಸರ್ಲ ಈತ ವಿಭಾಗ ಪುಣಿಗೆ ಖಾರ ಬೊಕ್ಕ ಚೀಪೆ ಅಂತ ಪನ್ಪ ಅಂಚನೆ ಕೇನು ನಂಚಿನ ಪದಕ್ಲಿಡಲು ಒಂಚಾತು ವಿಭಾಗ ಹೊತ್ತುನು ದಾಯಕ ಪನ್ನಗೊಂತೆ ಟ್ರೆಂಡ್ ದೊಟ್ಟಿಗೆ ಮೂವ್ ಆಪುಣದನ್ನ ನಮ್ಮ ಲೇಟೆಸ್ಟ್ ಸಾಂಗ್ ಕೇನುವ ಈಜಿನ ಕೆಲವೆರದಾದ ಮಲ್ಪೇರಿದ ಬಣ್ಣಿಗೆ ಎಂಗ್ಲಿಗೆ ಓಲ್ಡ್ ನಂಬರ್ ಸಾಂಗ್ ಪಂಡ ಹಳೆಯ ಹಿನ್ನೆಲೆ ಗೀತೆ ಮಾದ ನಮ್ಮ ಕೇನಂಚಿನ ಪರಿಪುರ್ಲದ ಬರ್ತು ಕೆಲವರಿಗೆ ಎಂಚಂದ ಕೇನಗ ಖಾಲಿ ಒಂಜಿ ಈ ಕೇಕೆ ಆತನ ಮೊಹಮ್ಮದ್ ರಫಿ ಅಂಚಿನ ಒಂಜಾತ ಕಲಾವಿದ ದಿಗ್ಗಜ ಕಲಾವಿದರು ಬಂದನ ಬಾರಿ ಪುರ್ಲದ ಪದಕ್ಲಿ ನಿಂಗೆ ಕೇನದಪ್ಪ ಕರೆಕ್ಟ್ ಅದೇ ಈಜಿನ ಕೆಲವರಿಗೆ ಎಂಚಿನ ಕುತ್ತು ಫೈರ್ ಫುಲ್ ಡ್ಯಾನ್ಸಿಂಗ್ ನಂಬರ್ ಸಾಂಗ್ ಈಜಿನ ಸ್ಯಾಡ್ ಸಾಂಗ್ ಹ್ಯಾಪಿ ಮೂಮೆಂಟ್ ಅನ್ನು ಶೇರ್ ಮಲ್ಪೇರೆ ಒಂದು ಎನರ್ಜೆಟಿಕ್ ಸಾಂಗ್ ಕರೆಕ್ಟ್ ಅದೇ ಅಂಚದಪ್ಪನಾಗ ಈ ಪೊರ್ಲದ ವೇದಿಕೆ ನನ್ನೊಂದು ಡ್ಯಾನ್ಸಿಂಗ್ ನಮ್ಮ ಸಾಂಗ್ ಮಾತ್ರ ಬರಿಯರುಂಡು ಇನ್ನು ಮಾತ್ರ ನಿರೀಕ್ಷೆ ದೊಡ್ಡ ಕಾತುಗಳು ಆಂಡ ಈ ಕಾರ್ಯಕ್ರಮ ಎಂಗ್ಲ ನಮ್ಮ ಬಾರಿ ಪೊರ್ಲದೊಂದು ಕಲಾವಿದರ ಜೊತೆ ಒಂದು ಬೇರ್ಲತ್ ಚೇತನ್ ಖುಷಿ ಆರ್ ಪನ್ಪುಣಚಿನ ಬಾರಿ ಪೊರ್ಲದ ಪದ ಒಂದು ಕೇನಾಗ ಓಲ್ಡ್ ನಂಬರ್ ಸಾಂಗ್ಸ್ ಅಲ್ಲ ನಮಗೆ ಮಾತಾಡಿಲ್ಲ ಕೇನೇರೆ ಕಿಬಿ ಕಿಂಪಾದ ಪುಣಚಿನ ಕೇಕೆ ಪಂತನಚಿನ ಅತ್ಯದ್ಭುತವಾದ ಪದ ಸೊ ಅದಕ್ಕೋಸ್ಕರ ನಾನು ವೇದಿಕದ ಮಿತ್ತಿಚಾವಡಿಗೆ ಎದ್ದುಕೊಂಡಲ್ಲ ದಪ್ಪನಾಗ ಬಾರಿ ಪೊರ್ಲದ ಸ್ವರೂಪನಂಚಿನ ವ್ಯಕ್ತಿ ಒವೇ ಪದಕ್ಕಲೇನು ಕೇಂದ್ರನೆಲ್ಲ ಇಜ್ಜಿಂದ ಪನ್ಪುಜೆ ದಪ್ಪನ ಆತ ಕಲೆಕ್ಷನ್ ಸುಪ್ಪನಂಚಿನ ಒಂದು ವ್ಯಕ್ತಿ ವರ ಜೋರೇನ ಕೈತಾಟಿ ಬರ್ಡ್ ಚೇತನ್ ಖುಷಿ ವರ ಜೋರೇನ ಕೈತಾಟಿ ಬರ್ಡ್ ನಮ್ಮ ಮತ್ತೆ ಒಂದು ಖುಷಿ ಖುಷಿಯಾದ ಕ್ಲಾಪ್ ಕೊಡ್ಕ तू ही मेरी शब है सुबह है तू ही दिल है मेरा तू ही मेरा रब है जहाँ है तू ही मेरी दुनिया तू वक्त मेरे लिए मैं हूँ तेरा लम्हा कैसे रहेगा भला होके तू मुझसे जुदा ओ तू ही मेरी शब है सुबह है तू ही दिल है मेरा तू ही मेरा रब है जहाँ है तू ही मेरी दुनिया तू वक्त मेरे लिए मैं हूँ तेरा लम्हा कैसे रहेगा भला होके तू मुझसे जुदा
से बढ़ के तुझे दिल पे मैंने लिखा, तू बन गया है मेरे जीने की वजह। आँखों से बढ़ के तुझे दिल पे मैंने लिखा, तू बन गया है मेरे जीने की वजह। तेरी हंसी तेरी अदा औरों से है बिल्कुल जुदा। आँखें तेरी शबनमी चेहरा तेरा आईना, तू है उदासी भरी कोई हंसी दास्तां। ओ आँखें तेरी शबनमी चेहरा तेरा आईना, तू है उदासी भरी कोई हंसी दास्तां। दिल में है क्या कुछ तो बता, क्यों है भला खुद से कफा कफा कफा। तू ही मेरी शब है सुबह है, तू ही दिल है मेरा, तू ही मेरा रब है जहाँ है, तू ही मेरी